ಒಂಜಿ ಸಾರ್ವಕಾಲಿಕ ದಾಖಲೆಯನ್ನು ಮಲ್ತೊಂದು ನಂಚಿತ್ತಿನ ತುಳು ಚಿತ್ರ ಸರ್ಕಸ್ದ ಒಂದು ಯಶಸ್ವಿ ಪತ್ರಿಕಾಗೋಷ್ಠಿದೊಟ್ಟಿಗೆ ನಮ್ಮ ಮಾತೆರ್ಲ ಮಲ್ಪ ಜೊತೆ ಆದಿಲ್ಲ ನನ್ನ ದುಂಬುಗ ಪತ್ರಿಕಾಗೋಷ್ಠಿ ನಮ್ಮ ಶುರುಮಂತರಿಗುಲ್ಲ ಅಂಚಾದ ವೇದಿಕೆಗೆ ಈ ಪೊರ್ತುಗು ಆತ್ಮೀಯವಾದ ಮೋಕೆಡೆ ಸ್ವಾಗತ ಮಲ್ತೊಂದಿಲ್ಲ ಈ ಸಿನಿಮಾದ ಆಧಾರ ಸ್ತಂಭ ಕೇಂದ್ರ ಬಿಂದು ಆದುಪ್ಪನ ಈ ಚಿತ್ರದ ನಿರ್ದೇಶಕಿ ನಾಯಕ ನಟಿ ಈ ಚಿತ್ರದ ರೂವಾರಿ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ನಾನು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಐತೊಟ್ಟಿಗೆ ಈ ಸಿನಿಮಾದ ನಾಯಕಿ ನಟಿ ರಚನಾ ರೈ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಪ್ರಧಾನ ಹಾಸ್ಯ ಕಲಾವಿದರಾದ ಅಭಿನಯ ಮಲ್ತನ ಚಿತ್ರ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ವೇದಿಕೆ ಬರಡು ಬಂದಿರಡ ವಿನಂತಿ ಮಲ್ತೊಂದಿಲ್ಲ ಈ ಚಿತ್ರದ ಸಂಭಾಷಣೆ ಬರೆದು ಹಾಸ್ಯ ಪಾತ್ರದ ಅಭಿನಯ ಮಲ್ತನ ಚಿತ್ರ ಪ್ರಸನ್ನ ಶೆಟ್ಟಿ ಬೈಲೂರು ವೇದಿಕೆ ಬರಡು ಈ ಚಿತ್ರದ ನಿರ್ಮಾಪಕರು ಮಂಜುನಾಥ್ ಅತ್ತಾವರ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಈ ಚಿತ್ರದ ಅಭಿನಯ ಮಲ್ತನ ಚಿತ್ರ ನನ್ನೂರು ಕಲಾವಿದೆ ಸಂದೀಪ್ ಶೆಟ್ಟಿ ಮಾನಿಬೆಟ್ಟು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಸರ್ಕಸ್ ಸಿನಿಮಾದ ಎಡಿಟರ್ ರಾಹುಲ್ ವಸಿಷ್ಠ ವೇದಿಕೆ ಬರಡು ಅಂಚನೆ ಚಿತ್ರದ ಮ್ಯೂಸಿಕ್ ಬರಿ ಪರ್ಲುಡು ಜೋಡಣೆ ಮಲ್ತನ ಅಂಚೆತ್ತಿನ ಲಾಯ್ ವ್ಯಾಲೆಂಟೈನ್ ಡಿಸೋಜಾ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಈ ಚಿತ್ರದ ವಿತರಣೆ ಮಲ್ತನಾರ ವಿತರಣಾಕಾರರು ಸಚಿನ್ ಉಪ್ಪಿನಂಗಡಿ ವೇದಿಕೆ ಬರಡು RS ಸಿನಿಮಾಸ್ ಟೂಲಿನ್ ಫಿಲ್ಮ್ಸ್ ಅಂಚನೆ ಮುಗ್ರೋಡಿ ಪ್ರೊಡಕ್ಷನ್ ಬ್ಯಾನರ್ ದರಿಟ್ಟು ಲಾಂಛನ ದರಿಟ್ಟು ಮೂಡಿದು ಬರ್ತೇನೆ ಅಂಚಿನ ರೂಪೇಶ್ ಶೆಟ್ರನ ನೇತೃತ್ವದ ರಡ್ಡನೇ ಸಿನಿಮಾ ಸರ್ಕಸ್ ಇಡೀ ನಮ್ಮ ಜಿಲ್ಲೆದಾದ್ಯಂತ ಮಾತ್ರ ಆಯ್ತು ರಾಜ್ಯದಾದ್ಯಂತ ಮಾತ್ರ ಆಯ್ತು ದೇಶಾದ್ಯಂತ ವಿಶ್ವಾದ್ಯಂತ ಮಾತ್ರ ತುಳುವರ್ನ ಮುಕ್ತ ಕಂಠದ ಪ್ರಶಂಸೆಯನ್ನು ಪಡೆಯನ ಅಂಚಿತ್ತನೊಂಜಿ ಚಿತ್ರ ಅದು ಮೂಡಿದು ಬರ್ತದೆ ಕೋಸ್ಟಲ್ ಹುಡುಗ ಸುರೂತ ಅತಿ ಹೆಚ್ಚಿನ ಗಳಿಕೆದ ಸಿನಿಮಾ ಒಂದು ಕೇಂದ್ರವು ಸರ್ಕಸ್ ಆದು ಪಂಪುನ ಅಂಚಿತ್ತಿನ ಒಂದು ಪಾತೆರ ಮಾತಗಡಟ ನಮ್ಮ ಕೇಂದ್ರ ಐತೊಟ್ಟಿಗೆ ಪ್ಯಾನ್ ಇಂಡಿಯಾ ಸಿನಿಮಾ ಪನ್ಪುನ ಪುದರ್ ಅಂಚೆನೆ ನೆಗಳ್ತಿನ ಪಡೆಯನ ಸಿನಿಮಾ ಅದು ಈ ಸರ್ಕಸ್ ಸಿನಿಮಾ ಮೂಡಿದು ಬೈದಿದ್ದು ಒಂದು ಎಡ್ಡ ರೀತಿಯ ಗಳಿಕೆದೊಟ್ಟಿಗೆ ತುಳುವರ್ನ ಆಶೀರ್ವಾದವನ್ನು ಬಾರಿ ಪೊರ್ಲುಡು ಪಡೆತನ ಪನ್ಪನ ಸಂತಸದೊಟ್ಟಿಗೆ ಆ ವಿಚಾರ ಮಾತೆರನೊಟ್ಟಿಗೆ ಪಟನುಡು ಪನ್ಪುನ ಹೊರಟು ಇನ್ನಿತ ಈ ವೇದಿಕೆ ಅಂಚಿತ್ತಿನ ಮಾತೆರಲ್ಲ ಒಂಜೇ ಪಾತೆರಡೆ ಆತ್ಮೀಯವಾದ ಸ್ವಾಗತ ಮಲ್ತನ ಅಂಚಿತ್ತಿನ ಪಂಚಮಿ ವಾಮಂಜೂರ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತಂದು ರೂಪೇಶ್ ಶೆಟ್ರನ ನಿರ್ದೇಶನದ ರಡ್ನೇ ಚಿತ್ರ ಒಂದು ಯಶಸ್ಸದ ಪತನ ಇನ್ನಿತ ದಿನ ನನಗೆ ಮುಟ್ಟುದನ್ನು ಪಂಡ್ರೆ ನಮ್ಮ ಮಾತೆರ್ಲ ಪೆರ್ಮೆ ಪೆಡಪ ಗೋಷ್ಠಿದ ಮುಖಾಂತರ ನಿಕಲ ಮಾತೆರನ ದುಂಬ ದಿಕ್ಕಿದ್ದೀವರೆಲ್ಲ ಸುರುಕಾದ ಸಿನಿಮಾಡ್ ಪ್ರಧಾನ ಹಾಸ್ಯ ಪಾತ್ರಡ್ ಅಭಿನಯ ಮಲ್ತನ ಅಂಚಿತ್ತಿನ ನಮ್ಮ ತುಳು ಸಿನಿಮಾ ರಂಗದ ಬಾರಿ ಬೇಡಿಕೆದ ಕಲಾವಿದೆ ನವರಸ ರಾಜೆ ಭೋಜರಾಜ್ ವಾಮಂಜೂರು ಅರಣ ಈ ಪತ್ರಿಕಾಗೋಷ್ಠಿಗೆ ಸ್ವಾಗತ ಮಲ್ತಂದು ತನ್ನ ಒಂದು ವಿಚಾರನ ಸೇರಿದ ಮಾತೆನ ದುಂಬ ದಿಕ್ಕ ದಿವೋಡು ಬಂದು ಭೋಜನಾಡ ವಿನಂತಿ ಮಲ್ತಂದು ಸುರುಕಾದೆ ಬಾಯಿನಂಚಿನ ಪತ್ರಕರ್ತ ಮಿತ್ರರೇ ಮಾಧ್ಯಮ ಮಿತ್ರರಿಗೆ ಮಾತ್ರೆಗಳ ಸುಮ್ಮನೆ ಸಂದವೊಂದಲ್ಲೇ ಸರ್ಕಸ್ ತುಳು ಚಿತ್ರದ ಸಕ್ಸಸ್ ಮೀಟ್ ಇನಿ ಸರ್ಕಸ್ ಪಿಕ್ಚರ್ದ ಬಗ್ಗೆ ಪನಿಯರೇ ಮಸ್ತ್ ಖುಷಿ ಅವನುಂಡು ಬಂದಾಗ ಪ್ರತಿ ತುಳು ಪಿಕ್ಚರ್ದ ಬಗ್ಗೆ ಎಲ್ಲ ಪಾತ್ರ ನಂಗೆ ಖುಷಿ ಸರ್ಕಸ್ ಪಿಕ್ಚರ್ ಬಂದಾಗ ಇನಿ ಪ್ಯಾನ್ ಇಂಡಿಯಾ ಇಡೀ ವರ್ಲ್ಡ್ ವೈಡ್ ಚಿತ್ರ ನಡೆದೊಂದು ಬಂದಾಗ ನಂಗೆ ಮಾತಿರಲಿ ಹೆಮ್ಮೆ ಖುಷಿ ಅವನುಂಡು ಇನಿ ತುಳು ಚಿತ್ರ ರಿಲೀಸ್ ಆವನಾಗ ಮಸ್ತ್ ಪೋಡಿಗೆ ಆಗುಂಟೆ ಬಂದಾಗ ಪಾತ್ರ ಮಸ್ತ್ ಬಂಗೋಡು ಪ್ರೊಡ್ಯೂಸರ್ನಕಲು ನಿರ್ದೇಶಕರನಕಲು ನಿರ್ಮಾಪಕರನಕಲು ಮಸ್ತ್ ಬಂಗೋಡು ಮಸ್ತ್ ಪ್ರೀತಿ ತುಳು ಭಾಷೆ ನಿಂತು ಮೋಕೆಡ್ ಅಭಿಮಾನೋಡು ತುಳು ಚಿತ್ರ ಮಲ್ಪೇರು ಆಯ್ತಾ ಕಾಸು ಕಿರೇಂಚೆ ತಿಪ್ಪುನು ಮಂಚಿನ ಚಿಂತನೆ ಎಡುಪುನಾಗ ಕೇವಲ ನಂಗೆ ತಿಕ್ಕುನು 14 ಥಿಯೇಟರ್ ಅಂಚಿತ್ತಿನ ಥರದ್ದು ಸರ್ಕಸ್ ಚಿತ್ರವು ಎನ್ಪೊರ್ದಲ ಮಿತ್ತು ಟಾಕೀಸ್ ಸಿಗದೆ ಮಾತಕ್ಕೊಂಡಿಡ್ಲ ವರ್ಲ್ಡ್ ವೈ ಇನಿ ರಿಲೀಸ್ ಆಗೋದು ಬಂದಾಗ ನಮ್ಮ ತುಳು ಚಿತ್ರವು ತುಳು ಭಾಷೆಗೆ ನಂಗೆ ಮಸ್ತ್ ಹೆಮ್ಮೆ ಮತ್ತು ಖುಷಿತ ವಿಷಯ ಆ ಸಂತೋಷವನ್ನು ನಮ್ಮ ಖುಷಿನ ನಿಕ್ಲೊಟ್ಟಿಗೆ ಪಟೋ ನೋಡಿ ಐಕೆ ಸ್ಫೂರ್ತಿ ಇರೋ ಬಂದಾಗ ಸುರುಕಾದ ನಿಖುಲು ಮಾಧ್ಯಮ ಮಿತ್ರರು ಪತ್ರಕರ್ತ ಮಿತ್ರರು ಐತೊಟ್ಟಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಮಾತೆರ್ಲ ಈ ಚಿತ್ರನು ಮೋಕೆ ಮಲ್ದೇರಿ ಪ್ರೀತಿ ಮಲ್ದೇರಿ ಪ್ರತಿ ಒರಿಲ ಪ್ರತಿ ಟಾಕೀಸ್ಗಳ ಬರ್ತದೆ ಪ್ರತಿ ಒರಿಲ ಪಿಕ್ಚರ್ ತೂತೇರಿ ಅವು ಹಿಂಗೆ ಮಸ್ತ್ ಖುಷಿದ ವಿಷಯ ನನ್ನಾತು ನನ್ನ ದುಂಬರ್ತಿನ ಚಿತ್ರವು ತುಳುಪಿ ಚಿತ್ರವು ಎಡ್ಡೆಂಜಿ ಸ್ಫೂರ್ತಿ ಆದುಂಡು ನನ್ನಾತು ಎಡ್ಡೆ ಚಿತ್ರಗಳು ಬರೆಯರಂಡು ನಿರ್ದುಂಬಲ ಎಡ್ಡೆ ತುಳು ಚಿತ್ರಗಳು ಬೈದಂಡು ನನ್ನಾತು ನಮ್ಮ ತುಳು ಚಿತ್ರರಂಗ ತುಳು ಚಿತ್ರ ಬುಳೆ ಹೊಡೆದಾಂಡ ಇಂಚಿನ ಚಿತ್ರಗಳು ಪಿಕ್ಚರ್ಲು ಬರ್ತಂದಾಂಡ ನಂಗೆ ಮಾತ್ರೆಗಳೊಂಜಿ ಶಕ್ತಿ ಆಗ್ಬಿಡು ಆ ಶಕ್ತಿ ದಾದ ಬಂದಾಗ ಅವು ನಿಖುಲು ಇನಿ ಭಾರಿ ಪುರಿದ ಕಾರ್ಯಕ್ರಮ ಚಿತ್ರ ಸಕ್ಸಸ್ ಆದ ಕಾರಣ ಸುರುಕಾದ ರೂಪೇಶ್ ಶೆಟ್ಟಿನ ಟೀಮ್ ಏಕುಲು ಕಲಾವಿದರು
ಅಸ್ಕೃತ ಪನ್ನಗ ಬರ್ಪ ಇಂಚಿನ ಪಂಡೇರೆ ಮಲ್ಪ ಪೋಪ ಆಡ ನೆತ್ತ ತಿರೋ ಬೆನ್ನಿ ಬೆಂಚಿನಕುಲು ರೂಪೇಶ್ ಅಂಡ್ ಟೀಮ್ ಪ್ರಸನ್ನ ಬೈಲೂರು ಅವಡ್ ಸ್ಕ್ರಿಪ್ಟ್ಗೆ ರೂಪೇಶ್ ಅವಡ್ ಅದ್ರ ಟೀಮ್ ಒಂಜಿ ಮಸ್ತ್ ಸ್ಟ್ರಾಂಗ್ ಮಂದಿರು ಯಾಕಂದಾಗ ಆ ಟೀಮ್ದೊಟ್ಟಿಗೆ ಅక్కడ ಮಾತು ಹೊಂದಾಣಿಕೆ ಅವನು ಸೇರೊಂದು ಈ ಟೀಮ್ದ ಸಕ್ಸಸ್ಗೆ ಸರ್ಕಸ್ದ ಸಕ್ಸಸ್ಗೆ ಅక్కడ ಟೀಮ್ ವರ್ಕ್ಲಿ ಕಾರಣ ಅಂಚಾದ ಪುನಗ ಇದೊಟ್ಟಿಗೆ ಏನ ಮಗಲಿಗಳೊಂಜಿ ಅವಕಾಶ ಈ ಚಿತ್ರಗಳು ತೆಗೆದು ಅವು ಎಂಕ್ಲೊಂಜಿ ಯೋಗ ಖುಷಿ ಏನು ಬಿದ್ದಣ್ಣಗ ಶೂಟಿಂಗ್ ಬಿದ್ದಣ್ಣಗ ಏನನ್ನ ಅವು ಎನ್ನ ಇಲ್ಲ ದೇವದೇವರಿ ಮತ್ತು ಕೈ ಮುಗಿದು ಎನ್ನ ದೊಡ್ಡ ಕಾರ್ ಬತ್ತು ಎನ್ನ ಕಾರ್ ಬತ್ತು ಬಿದ್ದಣ್ಣಗ ಆಲ್ ದಿ ಬೆಸ್ಟ್ ಗಾಳ ಪೋಡಿಚ್ಚಿ ಸಕ್ಸಸ್ ಆಗ ಎಡ್ಡೆ ಬಂದು ಕಡಪಡಿದೆ ಫಸ್ಟ್ ಸೆಕೆಂಡ್ ದಿನ ಅಲ್ಲ ಎದುರು ಏನು ಹಿಂಗೆ ಆ್ಯಕ್ಟ್ ಮಾಡ್ತಾರೆ ಎದುರೆ ಅಪ್ಪ ದಾಲಾಪ್ ಜೊತೆ ಪೊಂಡಲ್ ದಾಲಾಪ್ ಜನ ನರ್ವಸೊಂಜಾಯಿರ వెళ్ళి అంతే నర్వసొంజ వచ్చి దాలాపు దేవుడు లేరు ఇది పొడిచి ఎడ్డే అప్పను దేవుడు ಅಲ್ಲ ಎದುರು ಅಲಕ್ಕ ಯಾನಿ ಬರುವ ಸ್ಟಾರ್ಟಿಂಗ್ ಅಲ್ಲಿ ಕ್ರಮ ಓಟು ಬಂತಲ್ಲ ಆ್ಯಕ್ಟಿಂಗ್ ಅಲ್ಲಿ ಎದುರು ಫಸ್ಟ್ ಸೀನ್ ಯಾನಿ ಬಂದು ಇಲ್ಲದ ಸೀನ್ ಪಾಕ ಸತ್ತಿ ಬೇಕಾತ ನಾವು ಹಿಂಗೆ ಬಂದು ಅಲ್ಲ ಅಲ್ಲೇನು ಅಲ್ಲ ಆ್ಯಕ್ಟಿಂಗ್ ನಾವು ಹಿಂಗೆ ಬಂದು ತೂರಿನ ಟೆನ್ಷನ್ ಎನ್ನ ಆ್ಯಕ್ಟಿಂಗ್ ಏನು ಅಂತ ತಗೊಡ್ತೆ ಅಂಚ ಹಿಂಗೆ ಫಿಲ್ಮ್ ಹೊಡ್ತನಾಗ ಮತ್ತು ಖುಷಿ ಆಡಿ ಐತೊಟ್ಟಿಗೆ ನಾನು ರೂಪೇಶ್ ಶೆಟ್ಟಿ ಟೀಮ್ಗೆ ಥ್ಯಾಂಕ್ಸ್ ಪನ್ನೋದಿಲ್ಲ ಒಂದು ಅವಕಾಶ ತೆಗೆದು ಐತೊಟ್ಟಿಗೆ ಮಾತಾ ಅಭಿಮಾನಿ ದೇವರನ್ನಕ್ಕಲ್ಲ ಅಲ್ಲ ಅಭಿನಯ ಅಂತೂ ಖುಷಿ ಪಡುತ್ತೀರ ನನ್ನ ಅನಿಸಿಕೆ ನಮ್ಮ ಈ ಚಿತ್ರ ಮಸ್ತ್ ಎಡ್ಡೆ ಆತನ ಸಕ್ಸಸ್ ಆಗ್ತಾನೆ ಪ್ರತಿ ಒಡಿಲ ಪ್ರತಿ ಅಭಿನಯಲ ಮಸ್ತ್ ಎಡ್ಡೆ ಮಲ್ತೀರಿ ಅವು ನಿಖಲು ಆ ಚಿತ್ರವನ್ನು ತೂದು ಪ್ರೀತಿ ಆಶೀರ್ವಾದ ಮಲ್ತಿನೆಟ್ಟು ಇಂಕ್ಲೆ ಮಾತಾ ಈತ್ ಮುಟ್ಟೋಗಿ ಬೆಳೆಯರ ಕಾರಣ ಅಂದು ನನ್ನ ದುಂಬುಗಳ ಬರ್ಪಿನ ತುಳು ಪಿಕ್ಚರ್ಗೆ ಚಿತ್ರವು ನಿಖಲ ಆಶೀರ್ವಾದ ಪ್ರೀತಿ ಪಡು ಮಾತ್ರಿಲ್ಲ ಈ ಕಾರ್ಯಕ್ರಮ ಬರ್ತೀನಿ ಸಕ್ಸಸ್ ಮೀಟಿಂಗ್ ನನ್ನಾತ ನಮ್ಮ ಓಲ್ ಮಾತ ರೀಚ್ ಆಗ್ತಿದ್ಯಾ ಓಲ್ ಮಾತ ಈ ಚಿತ್ರ ನಡೆಸ್ತದಿದ್ಯಾ ಅವಳು ಮಾತು ನಡಪಡು ತನ್ನ ಏರ್ ಮಾತ ತುಳು ಚಿತ್ರ ನಮ್ಮ ಸರ್ಕಸ್ ತೂತುಜಾರು ಅವಳು ಮಾತ ಕುಟುಂಬ ಸಮೇತರದ ಬಲೆ ತೂಲೆ ರೆಡ್ಡೆ 3/4 ಗಂಟೆ ಬಂಜಾರ ತೆಲಿಪುಲೆ ಐತೊಟ್ಟಿಗೆ ಸಮಾಜ ಬೋಟಿನ ಗಂಟೆ ಮೆಸೇಜ್ ಇಲ್ಲ ಪ್ರೀತಿ ಆಶೀರ್ವಾದ ಫಲಪಡು ಸುಳ್ಳು ನಮ್ಮ ಅಂತಡೆ ಬರಂಜ ಯಶಸ್ಸದ ಪುಗಾರ್ತದ ಪಾತ್ರನ ನಮ್ಮ ತುಳುವ ಅಭಿಮಾನಿನ ಒಂದು ಪುಗಾರ್ತದ ಪಾತ್ರನ ಸ್ವೀಕಾರ ಮಂತಿದ್ದೇವೆ ಸರ್ಕಸ್ ಚಿತ್ರದ ಮುಖಾಂತರ ನನಾಥ ಅವಕಾಶ ಬರಡು ಪಂಪಿನ ಒಂದು ಎಡ್ಡೆಪ್ಪದ ಪಾತ್ರದೊಟ್ಟಿಗೆ ನನ್ನ ದುಂಬು ವೇದಿಕೆ ನಮ್ಮೊಟ್ಟಿಗೆ ಈ ಸರ್ಕಸ್ ಚಿತ್ರದ ನನೊಂಜಿ ಮಲ್ಲ ಶಕ್ತಿ ಏರನ್ನು ಕೇಂದ್ರ ಸಂಭಾಷಣೆಕಾರರು ತೆಲಿಕೆ ತರಸೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ವಿಶೇಷ ಪ್ರಸನ್ನ ಶೆಟ್ಟಿನ ಒಂದು ಪ್ರಥಮ ಹಂತ ಅನ್ಕೊನಲ್ಲಿ ಯಶಸ್ಸದ ಅವಳು ಅಕಲ್ನ ಇರುವಿನ ಒಂದು ಆತ್ಮೀಯತೆ ಬೊಕ್ಕ ಸಾಂಚರ್ಯದ ಒಂದು ಫಲವಾದ ರೂಪೇಶ್ ಶೆಟ್ರಿಗೆ ಒಂದು ಗೊತ್ತಿತ್ತು ಮೇರಡ ಇಂಚಿನ ಒಂದು ಬರವಣಿಗೆ ಶಕ್ತಿ ಉಂಡೊಂದು ಅವೇನು ನಾಡ್ದು ಬತ್ತದ್ದು ಸುರೂತ ಗಿರ್ಗಿಟ್ ಫಿಲ್ಮ್ಗೆ ಅವಕಾಶನ ಮಂತ್ ಕೊರಿಯರು ರೂಪೇಶ್ ಶೆಟ್ರಿ ಆರು ಕೊರೋನ ಅವಕಾಶನ ಹಂತ ಹಂತವಾದ ಬಳಕೆ ಮಂತದ್ದು ಇತ್ತ ಯಶಸ್ವಿಯಾದ ಸಕ್ಸಸ್ಫುಲ್ ಆದ ಪುನಃ ಮೂಜಿನ ಚಿತ್ರಗೆ ಅವ್ರನ್ನ ಬರವಣಿಗೆ ಎತ್ತುತ್ತಿಲ್ಲ ಅವು ಸರ್ಕಸ್ ಚಿತ್ರ ಈ ಹೊರತುಗು ನಮ್ಮ ಪ್ರಸನ್ನ ಶೆಟ್ಟಿ ಈ ವಿಚಾರಗೋಷ್ಠಿ ದಾದ ಪಟ್ಟಣವರಿಂದ ನಮಕೆಯಿಂದ ವಿಶೇಷವಾದ ನಿಗಲಿಗೆ ಸುರುಕಾದ ಅಭಿನಂದನೆ ಬಣದುಲ್ಲೆ ನಿಗಲ್ನ ಈ ಪ್ರಚಾರ ಬೊಕ್ಕ ಎಂಚಿನ ಪುರವೇನೆ ಪಬ್ಲಿಸಿಟಿ ಮಂದರ್ದುಲೆ ಅವಿಡ್ದಲ ಒಂಜಿ ಭಾಗ ಎಂಗನ ಸರ್ಕಸ್ದ ಸಕ್ಸಸ್ಗೆ ಒಂಜಿ ಮಲ್ಲ ಪುಷ್ ಪನ್ಪೆ ಅವು ತೆಗೆದಂಡೆ ಬೊಕೊಂಜಿ ಅದು ಸ್ಪೆಷಲ್ ಅದು ಯಾನು ರೂಪೇಶ್ ಶೆಟ್ರಿಗೆ ಯಾನು ಥ್ಯಾಂಕ್ಸ್ ಪನ್ಪೆ ದಾಯಿಂದ ಬಂದಾಗ ಯಾನೊಂಜಿ ಯುವಕ ಮಂಡಲಡು ಒಂಜಿ ಸ್ಥಳೀಯ ಯುವಕ ಮಂಡಲಡು ಅಭಿನಯ ಮಲ್ತಂತೇನೆ ಅವ್ರಿಗೆ ಕಲಾವಿದೆ ಅವ್ರ ಬೊಕ್ಕ ಕ್ರಮೇಣ ಯಾನೊಂಜಿ ವೃತ್ತಿಪರ ತಂಡಗೂ ಸೇರಿದಾನಾಗ ಬಲಿ ತೇಲಿ ಪಾಲಿ ಪನ್ಪುನ ಒಂಜಿ ವೇದಿಕೆ ಪೋಯ ಅಲ್ಪರ್ದು ಬೊಕ್ಕ ಯಾನು ಒಂಜಿ ನಾಟಕ ಬರೆಯೋದುತ್ತೆ ಆಂಡ ಎಂಕ್ ಒಂಜಿ ಸಿನಿಮಾ ರಂಗೋಡು ಒಂಜಿ ಅವಕಾಶ ಎಂಕ್ ತಿಗಿನಿ ರೂಪೇಶ್ ಹತ್ರ ಬಹುಶಃ ಅವು ಜನಕಲ್ನ ಆಶೀರ್ವಾದದಾನ ಈಗ ಬರೀನ ಸಕ್ಸಸ್ ಆಂಡ್ ಬಹುಶಃ ಗಿರ್ಗಿಟ್ ಆದಪ್ಪು ಐದು ಬೊಕ್ಕ ರಾಜ ಸೌಂಡ್ಸ್ಗಳ ರೂಪೇಶ್ ಏನಡ ಒಂಜಿ ಪಣದಿತ್ತೇರೆ ಅವೊಂಜಿ ಸಿನಿಮಾ ಬರೋದೊಂದೊಂದು ಐದು ಬೊಕ್ಕ ಐತೆ ಸರ್ಕಸ್ ಒಂದು ಮೂಜಿ ಸಿನಿಮಾಗಳ ಯಾನು ಸಂಭಾಷಣೆ ಬರೆ ಯಾನು ಸ್ಪೆಷಲ್ ಆದ ಯಾನು ರೂಪೇಶ್ಗೆ ಯಾನು ಥ್ಯಾಂಕ್ಸ್ ಮಾಡೋನಲ್ಲೇ ಬೊಕೊಂಜಿದಾದೊಂದು ಬಂದಾಗ ಮಸ್ತ್ ಖುಷಿ ಆಂಡ್ ಈ ವರ್ಷದ ನಮ್ಮನ್ನ ಸರ್ಕಸ್ದ ರೂಪೇಶನ ಸ್ಟ್ರಗಲ್ ಇಂದ ಬನ್ನೋಲಿ ಒಂಜಿ ಥಿಯೇಟರ್ ಜನಕುಲು ಬರೋಡಂದಾಂಡ ಸಾಮಾನ್ಯವಾದ ಬರ್ಪುಜೇರು ಅಗಲಿನ ಗ್ರೌಂಡ್ ಲೆವೆಲ್ ನಮ್ಮ ರೀಚ್ ಆಗೋಡು ಅವನು ವಾಮಟ್ಟ ರೀಚ್ ಆಗ್ತಿರ್ ಬಂದಾಗ ಒಂದು ಹಳ್ಳಿಯಲ್ಲಿ ರಿಕ್ಷಾಗೂ ಮೈಕ ಕಟ್ಟದು ಅನೌನ್ಸ್ಮೆಂಟ್ ಬಂತದ್ದು ಜನಗಳಿಗೆ ಐತ ಮುಖಾಂತರ ಪೂರಾ ಪ್ರತಿ ಆ ಓಣಿಗಿಲ ಪೋಪುಲಕ್ಕ ಆ ರಿಕ್ಷಾ ಪೋದು ಪ್ರತಿ ಹಳ್ಳಿಗೆ ಮುಟ್ಟುದು
ಬೊಕ್ಕ ಪ್ರತಿ ಒಂಜಿ ವಾ ನಮೂನೆಡ್ ಪ್ರಚಾರ ಕೊಡಲಿ ಮಾತ ಮಲ್ತದ ಇನಿ ಹಳ್ಳಿರ್ದು ಈ ಟಾಕೀಸ್ಗೆ ಬರ್ತದೆ ಪಿಕ್ಚರ್ನದು ಹೌಸ್ಫುಲ್ ಪ್ರದರ್ಶನ ಮಲ್ದೇರು ಅಂಚಾದ ಬೊಗಮಣೆಗಳು ಬ್ಯಾಂಗ್ಳೂರು ಭಯ ನಂಗೆ ಬ್ಯಾಂಗ್ಳೂರ್ದ ಅನುಭವನ ಯಾನೊಂಜಿ ಪಟೊಂದುಲ್ಲೆ ಬಹುಶಃ ನಮ್ಮ ತುಳುತಗಳು ತೆಲುಪುವ ಆ ತುಳುತ ಕಾಮಿಡಿದು ಅಂಡ ಎಂಕುಲು ನೆಟ್ ಕುಲ್ದುತ್ತ ಮಿತ್ ಕನ್ನಡದ ಪೂರ ಬಿಗ್ ಬಾಸ್ ಟೀಮು ರೂಪೇಶ್ನ ಮಾತಾಡ್ತೇರು ಐಟ್ ಬೊಕ್ಕ ನಮ್ಮನ ಕನ್ನಡದ ಆಕ್ಟರ್ನಗುಲ್ಲ ಕುಲ್ದುತ್ತೇರು ಅಗುಲು ನಮ್ಮನ ತುಳುತ ಕಾಮಿಡಿನ ತೆಲುಪುನಗ ಭಾರಿ ಖುಷಿ ಅಣ್ಣ ಬಹುಶಃ ನಮ್ಮನ್ನ ತುಳುಕುಲೊಂಜಿ ಈ ನಮ್ಮನೆದೊಂಜಿ ಪವರ್ ಉಂಡಾತ ನಮ್ಮನೊಂಜಿ ಆತೊಂಜಿ ಖುಷಿ ಪಡೆಯಿರತ್ತ ಕನ್ನಡದಗುಲ್ಲ ತೂದು ಅಗುಲು ಲಾಸ್ಟ್ಗೆ ಪೂರ ಪಂಡೇರು ಆಗಲ್ಲ ಆಕ್ಟಿಂಗ್ ತೂದುಲ ಎಂಗೆಲಗೆ ತೆಲ್ಕೆ ಬರೊಂದು ಭಾರಿ ಖುಷಿ ಅಂಡ್ ನಮ್ಮ ಬೇತೆ ಭಾಷೆನ ನಮ್ಮ ಪನೊಂದುತ್ತ ಐಟ್ ಕಾಮಿಡಿ ಪೂರ ತೂಲೆ ಐಟ್ ಕೆಲವು ಮತ್ತೆ ತುಳುಕು ಕನ್ವರ್ಟ್ ಮಲ್ಪ್ಲೇನ್ ಬಹುಶಃ ನನ್ನ ಏನ ಅವ್ರು ಪನ್ನಗ ನಮ್ಮನ ಭಾಷೆನ ಅಗುಲು ಒಂಜಿ ಕನ್ವರ್ಟ್ ಆಗ್ಲಕ ಅಗುಲ್ ಮನ್ಪುಲಕ ನಮ್ಮನ ಈ ಕಾಮಿಡಿಲೇನು ಅಂಚ ಬರ್ಪುಲಕ ಅವಡು ಪಂಡದು ಎನ್ನೊಂಜಿ ಆಸೆ ಭಾರಿ ಖುಷಿ ಅಂಡ್ ಸ್ಪೆಷಲ್ ಅದು 25ನೇ ದಿನ ಮೊಟ್ಟ ಬರೊಂದುಂಡು ಇನ್ನೊಂಜಿ ಖುಷಿತ ವಿಷಯ ಸಕ್ಸಸ್ ಮೀಟ್ ಮಂತೊಂದುಲ್ಲ ಮಾತೆರೆಗ್ಲ ನೆಟ್ ನಿರ್ಮಾಪಕರಿಗೆ ಅವಡು ಅವತ್ತಂದೆ ಸ್ಪೆಷಲ್ ಆದ ಒಂಜಿ ಡೈರೆಕ್ಟರ್ ಅದು ದಾದಾಪೂರ ಮನ್ಪೋಡ ಸ್ಟ್ರಗಲ್ ಆರು ಮನೆ ಬ್ಯಾಂಗ್ಳೂರ್ ಬತ್ತದಿಲ್ಲ ಪನೊಂದುಲ್ಲೇರು ಕುಲ್ಲೆ ಇನ್ನಿಲ್ಲ ನಮ್ಮ ಟ್ಯಾಕಿಸ್ ಪೋಯಿ ಕಾಂಡೆ ಪನೊಂದುಲ್ಲೇರು ಅಂಚ ಆತು ಒಂಜಿಗಳಿಗೆ ಕುಲ್ಲಂದೆ ಪ್ರತಿ ದಿನಲ ಜನಕ್ಲೇನ್ಬೋದು ಮೀಟ್ ಆದು ಅಗಲ್ಡ ಪಾತಿರ್ದು ಎಂಚಾಣ ಬರ ಕೇಣದು ಆರು ಮಸ್ತ್ ಸ್ಟ್ರಗಲ್ ಮಲ್ದೇರು ಬಹುಶಃ ನೆಟ್ ಒಂದು ಪೂರ ಇರ್ನ ಸ್ಟ್ರಗಲ್ಗೆ ತಿಕ್ಕಿನ ಪ್ರತಿಫಲ ಅಂದೇನು ವಿಶೇಷವಾದ ನಿಗಲಿಗೆ ಪತ್ರಿಕಾ ಮಾಧ್ಯಮ ಆದಪು ದೃಶ್ಯ ಮಾಧ್ಯಮ ಆದಪು ನಿಗಲಿಗೆ ಬೊಕ್ಕರ ಅಭಿನಂದನೆ ಪನೊಂದು ತುಂಬ ಥ್ಯಾಂಕ್ಸ್ ಪನೊಂದುಲ್ಲೆ ರೂಪೇಶ್ ಎಂಕ್ ಬೊಕ್ಕರ ಇರಿಗೆ ಯಾನು ಥ್ಯಾಂಕ್ಸ್ ಪನೊಂದುಲ್ಲೆ ಎಂಕೊಂಜಿ ಅವಕಾಶ ಕೋರ್ನೇಕ್ ಮಾತಿರಗಲ ಐತೊತ್ತು ನವೀನ್ ಆದಪು ನವೀನ್ ಯಾನು ರೂಪೇಶ್ ಮಸ್ತ್ ಪಾತ್ರನಾಗ ಸ್ಕ್ರಿಪ್ಟ್ ವರ್ಕಡ್ ಆಗ್ಬೋದು ಮಸ್ತ್ ಲಡಾಯಿ ಮಲ್ತೊಂದು ಲಾಸ್ಟ್ ಚರ್ಚೆ ಮಲ್ತದ್ದು ಬೊಕ್ಕ ಫೈನಲ್ ಒಂದಿತ್ತು ಪ್ರತಿ ಊರಿಲ್ಲ ಎಂಗಲ ಭೋಜಣ್ಣೆ ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ಪೂರಗುಲ್ಲ ಅಂಚನೆ ಪ್ರೊಡ್ಯೂಸರ್ ಅನಿಲ್ ಅಣ್ಣೆ ಮಂಜುನಾಥ್ ಅಷ್ಟವರ್ ಸುಧಾಕರ್ ಅಣ್ಣೆ ಮಗಳ ಮಾತೆರೆಗಳ ನಾನು ಥ್ಯಾಂಕ್ಸ್ ಬಂದಲ್ಲೇ ಸಂದೀಪು ಮಗಳ ಮಾತೆರೆ ಥ್ಯಾಂಕ್ಸ್ ವಿಶೇಷವಾದ ಬಾಲ್ಯರು ಜಗನ್ನಾಥ್ ಚಿಟಿ ಬಾಲ ಎರೆಗಳ ಏನು ಥ್ಯಾಂಕ್ಸ್ ಬಂದದಿಲ್ಲ ಮಾತಾ ಟೀಮುಗಳ ಮಾತೆರೆಗಳು ನಮಸ್ಕಾರ ಪಾತೆರ ನಮ್ಮ ಮಾತೆರ್ಲ ಕೇಂಡ ಬೇಗಂದ ಎಫರ್ಟ್ಗೆ ರಿವಾರ್ಡ್ ಉಂಡು ಒಂಜಿ ಪಂಪಿನ ಪಾತೆರ ಉಂಡು ಐಕ್ ಒಂಜಿ ನಿಜಾರ್ಥ ಏರಂದ್ಕೊಂಡು ರೂಪೇಶ್ ಚಿತ್ರದ ಬನಲ್ಲಿ ರಾತ್ರಿ ಪಗಿಲ್ ತನ್ನ ಒಂಜಿ ಪ್ರೊಡಕ್ಟ್ ಪಿರೋಡಾರ್ ಏತ್ ಶ್ರಮ ಪಾಡ್ಬೇರು ಏತ್ ಒಂದು ಐತ ಪಿರೋ ಡೆಡಿಕೇಟೆಡ್ ಆದ ಕೆಲಸ ಮಾಡ್ತಾರೆ ಪನ್ಪನೆತ್ತ ಒಂಜಿ ಫಲಿತಾಂಶ ಆರಿಗೆ ನಮಸ್ಕಾರ ಮಾಡ್ಕೊಂಡಿಲ್ಲ ಇಂಥ ದಿನ ನನಗೆ ಸಿನಿಮಾ ರಂಗೋಡೊಂದು ಖಂಡಿತವಾಗ್ಲೂ ಪನಲ್ಲಿ ಆಯ್ತೊಟ್ಟಿಗೆ ನನ್ನ ತುಂಬಗೆ ವೇದಿಕೆ ನಮ್ಮೊಟ್ಟಿಗೆ ಈ ಸಿನಿಮಾಡ್ ಹಾಸ್ಯ ಕಲಾವಿದೆ ಅದು ನಟನೆ ಮಾಡ್ತಾರು ಸಂದೀಪ್ ಶೆಟ್ಟಿ ಬಿಟ್ಟು ಒಂಜಿ 2 ಪಾತೆರ ಬಂದು ವಿನಂತಿ ಮಾಡ್ತಂದಿಲ್ಲ. ಹಲೋ ಮುಲ್ಪ ಸೇರಿದಿನ ಮಾತಕ ಮಾಧ್ಯಮ ಮಿತ್ರರೆಗ್ಲ ಎಂಕುಲು ಮಲ್ಲ ಥ್ಯಾಂಕ್ಸ್ ಪನೊಂದುಲ್ಲ ಈ ರೂಪೇಶ್ ಶೆಟ್ಟರಿನ ಒಂಜಿ ಎಫರ್ಟ್ 60 ದಿನ ಬಂಗ ಇನಿ ಜನಕ್ಕುಲು ಥಿಯೇಟರ್ಗೆ ಬತ್ತ ತೂವನಗ ನಂಗೆ ಗೊತ್ತಪ್ಪ ನಾವು ಸಕ್ಸಸ್ ಹಣ ಬಂದು ರೂಪೇಶ್ ಫಸ್ಟ್ಗೆ ಗಿರಿಗಿಟ್ ಸಕ್ಸಸ್ ಆದ ನಮ್ಮ ತುಳುತಗುಲ್ಲವೇನು ಪುಗಾರ್ನಾಗ ನಮ್ಮ ಪೆನ್ನಿ ಓಕೆ ಒಂಜಿ ಬೈ ಮಿಸ್ಟೇಕ್ ಅಥವಾ ಎಡ್ಡೆ ಪಿಕ್ಚರ್ ಹೊರ ಹಾಪುಂಡು ಮಸ್ತ್ ಜನ ಬಂದ್ಪೇರೆ ಎಡ್ಡೆ ಪಿಕ್ಚರ್ ಯಾಪಾಗುಲ ಹೊರ ಹಾಪಿನಿಂದು ಕಂಟಿನ್ಯೂಸ್ ಎಫರ್ಟ್ ಪಂಡ ಅವೇನು ಅವೆಡ್ದಲ್ಲ ಮಲ್ಲ ಮಟ್ಟಡ್ಲ ಸಕ್ಸಸ್ ಮಲ್ತು ತೋಜಿಪೋಲಿ ಬಂದ್ಪಿನೇನು ರೂಪೇಶ್ ಶೆಟ್ರಿನಿ ಮಲ್ತು ತೋಜೇರು ನೆಟ್ ಖಂಡಿತವಾದ್ಲ ಅರ್ನ ಎಫರ್ಟ್ ಉಂಡು ರೂಪೇಶ್ ಶೆಟ್ರಿನ ಟೀಮ್ದ ಆ ಎಡ್ಡೆ ಪಿಕ್ಚರ್ ಮಲ್ತಂಡೆ ಅವಂದು ಅವನು ಜನಕ್ಕುಲಿಗೆ ಮುಟ್ಟವನಂಚಿತನ ಬೇಲೆ ಇನ್ನು ನಮ್ಮ ಮಾಧ್ಯಮ ಮಿತ್ರರು ಮಾತಿರ್ಲ ಈ ರೂಪೇಶ್ ಶೆಟ್ರಿನ ಟೀಮ್ದ ಮಿತ್ತಿದ್ದ ಮೋಕೆ ತುಳು ಪಿಕ್ಚರ್ದ ಮಿತ್ತಿದ್ದ ಮೋಕೆಡ್ ನಿಗುಲ್ ಮಾತ ಮಲ್ದರು ಮಸ್ತ್ ಧನ್ಯವಾದಗಳು ಥ್ಯಾಂಕ್ ಯು. ಸುರೂತ ಸರ್ತಿ ತುಳುತ ಗುಳ್ಳಿ ಬರದಿಡು ಒಂಜಿ ನಾಯಕಿ ನಟಿಯಾದ ಅಭಿನಯ ಮಾಡ್ತಿನಾರು ರಚನಾ ರೈ ತನ್ನ ಪ್ರಥಮ ಹಂತಡೆ ಒಂಜಿ ಎಡ್ಡೆ ನಟಿಯಿಂದ ಪನ್ಪನ ಒಂಜಿ ಭರವಸೆನ ತುಳು ಚಿತ್ರರಂಗಡು ಅವನ ಮೂಡಿಸಾದೇರು ಇನ್ನಿತ 25ನೇ ದಿನ ಕೈತಲ ಒಂದು ಪುನಂಚಿತನ ಸಂಭ್ರಮದ ಪತ್ರಿಕಾಗೋಷ್ಠಿ ಆರ್ನೊಂಜಿ 2 ಪಾತೆರ ಅದು ಮಾತೆರೆಗ್ಲ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಮಾತೆರೆಗ್ಲ ಇಡೆ ಬತ್ತದ ಎಂಕ್ಲ ಸಿನಿಮಾಗೆ ಸಪೋರ್ಟ್ ಮಲ್ತೊಂದುಲ್ಲರು ಆ್ಯಂಡ್ ಪ್ರತಿಯೊಂದು ಹೆಜ್ಜೆಡ್ ಎಂಕ್ಲ ಬ್ಯಾಕ್ ಬೋನ್ ಆದಿತ್ತದು ಸಪೋರ್ಟ್ ಮಲ್ಪುವರು ಆ್ಯಂಡ್ ಸರ್ಕಸ್ ಎನ್ನ ತುಳು ಸಿನಿಮಾ ಸೊ ಈ ಅಪಾರ್ಚುನಿಟಿಗೂ ಯಾನ್ ಏತ್ ಥ್ಯಾಂಕ್ ಯು ಪಂಡಲ ಕಮ್ಮಿಯೇ ಬಿಕಾಸ್ ಫಸ್ಟ್ ಯಾನ್ ಈ ಸಿನಿಮಾ ಸೈನ್ ಮಲ್ಪನಾಗ ಎಂಕ್ ದಾಲ ಡೌಟ್ ಇಜ್ಜಾನ್ ಬಿಕಾಸ್ ಅಫ್ಕೋರ್ಸ್ ಒಂಜಿ ಬ್ಲಾಕ್ ಬಸ್ಟರ್ ಹಿಟ್ ಕೊರ್ನ ಟೀಮ್ ಒಂದು ಸೊ ಹೆಂಗೆ ಗೊತ್ತೈತೆ ನಂದು ಹಿಟ್ ಆಪುಂಡು ಪಂದು ಬಟ್ ಈ ಲೆವೆಲ್ಗೆ ನಾನು ಎಪ್ಪಾಗಲ ಎನ್ನದಿಜ್ಜಾಂಡ್ ಆ್ಯಂಡ್ ದಿಸ್ ಈಸ್ ಅ ವೆರಿ ಗುಡ್ ಬಿಗಿನಿಂಗ್ ಎಂಕೆನ ಸಿನಿಮಾ ಕರಿಯರ್ಡ್ ಆ್ಯಂಡ್ ಅಫ್ ಕೋರ್ಸ್ ಕ್ಯಾಪ್ಟನ್ ಆಫ್ ದ ಶಿಪ್ ನಮ್ಮ ರೂಪೇಶ್ ಶೆಟ್ಟಿ ಸೊ
success any circus ದಾದ ಸಕ್ಸಸ್ ಒಂದು ಇಟ್ಸ್ ಆಲ್ ಬಿಕಾಸ್ ಆಫ್ ಹಿಸ್ ಎಫರ್ಟ್ ಆ್ಯಂಡ್ ಇಂಕಲ್ನ ಟೀಮ್ ದ ಎಫರ್ಟ್ ಪ್ರತಿ ಒರಿಲ ಆತೆ ಹಾರ್ಡ್ ವರ್ಕ್ ಮಲ್ದೇರು ಇನಿ ಸರ್ಕಸ್ ಹಿಟ್ ಆತನ್ ಸಕ್ಸಸ್ ಆತನ ಪಂಡ ಇಟ್ಸ್ ಬಿಕಾಸ್ ಆಫ್ ಆರ್ ಟೀಮ್ ಆ್ಯಂಡ್ ಐ ಆಮ್ ಫಾರ್ ಎವರ್ ಗ್ರೇಟ್ಫುಲ್ ಈ ಟೀಮ್ಗೆ ಆ್ಯಂಡ್ ಈ ಅಪಾರ್ಚುನಿಟಿ ಕೊರ್ನೆಗೆ ರೂಪೇಶ್ ಶೆಟ್ಟಿಗೆ ಐ ಆಮ್ ಫಾರ್ ಎವರ್ ಗ್ರೇಟ್ಫುಲ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಇದು ನಮ್ಮ ತಂಡದ ಮಿತ್ತು ಮೋಕೆದಿದ್ದು ಜೊತೆ ಆದಿಲ್ಲರೆ ನಿಕ್ಲೆಗ್ ಮಾತಾಡಲಿ ಇಡೀ ತಂಡದ ಪರವಾದಿಗಳು ಚಿರಋಣಿ ಆದಿಲ್ಲ ಧನ್ಯವಾದನ ಸುರುಕಾದ ಸಲ್ಲಿಕೆ ಮಲ್ಪ ವಂದನೆ ಸಲ್ಲಿಕೆ ಮಲ್ತೊಂದಿಲ್ಲ ಇನ್ನಿಟ್ಟು ಜಿಲ್ಲೆ ಗೊಂಜಿ ಫೋನ್ ಮಂತ್ರ ನನ್ನ ಲವಿನ ಬಾರಿ ಪೊರ್ಲುಡು ಪೇಪರ್ ಡಾರು ಟಿವಿ ಡಾರು ಬರ್ಪನಲ್ಪ ಒಂದು ಯಾರನ್ನ ಪ್ರಯತ್ನ ಖಂಡಿತವಾದ್ಲ ಇಪ್ಪುಂಡು ಎಪ್ಪಲ ಅರೆಲ್ಲ ಒಕ್ಕರ ನೆನಪು ಮಲ್ತೊಂದು ಅವರಿಗೆ ಸೊಲ್ಮೆನ ಸಂದಾಯತ ಮಲ್ತೊಂದು ನನ್ನದು ಮುಗಿ ಚಿತ್ರಕ್ಕೆ ಎಡ್ಡೆ ರೀತಿದ ಮ್ಯೂಸಿಕ್ನ ಕೊಡ್ತಾನಾರು ಲಾಯ್ ವ್ಯಾಲೆಂಟೈನ್ ಡಿಸೋಜಾ ಬಾರಿ ಪೊರ್ಲುದ ಸಂಗೀತನ ಕೊಡ್ತೇವೆ. ಸುರುಕಾದ ಮಾಧ್ಯಮ ಮಿತ್ರರಿಗೆ ನಮಸ್ಕಾರ. ಡೆಫಿನೆಟ್ಲಿ ಇನಿ ಸಕ್ಸಸ್ ಮೀಟ್ ಪನ್ನಾಗ ಇಂಕ್ಲೆಗ್ ಮಸ್ತ್ ಖುಷಿ ಆವೊಂದುಂಡು. ದಾಯಪಂಡ ಆ ಎಫರ್ಟ್ ಒಂಜರೆ ವರ್ಷದ ಎಫರ್ಟ್ ಡೆಫಿನೆಟ್ಲಿ ಮ್ಯೂಸಿಕ್ ಒಂಜರೆ ವರ್ಷದ ಎಫರ್ಟ್ ಐತ ದುಂಬುದ ಎಫರ್ಟ್ ಡೆಫಿನೆಟ್ಲಿ ಐತಡ್ಲ ದುಂಬು ಉಂಡು ಅಕ್ಲನ ಶೂಟಿಂಗ್ ಸ್ಕ್ರಿಪ್ಟ್ ಮೇಕಿಂಗ್ ಆವಡು ಅಲ್ಪಡ್ದುಂಡು. ಆ್ಯಂಡ್ ಇನಿ ಖುಷಿತ ವಿಚಾರ ಈತ್ ಮಲ್ಲ ಎಫರ್ಟ್ ಪಾಡ್ನೆಕ್ ತಿಕ್ಕೊಂದುಂಡು ಪನ್ನಾಗ ಐಕ್ ಕಾರಣ ಡೆಫಿನೆಟ್ಲಿ ನಮ್ಮ ಕ್ಯಾಪ್ಟನ್ ಆಫ್ ದಿ ಶಿಪ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ದ ಎಂಟೈರ್ ಟೀಮ್ ದಾಯಪಂಡ ಇಡೀ ತಂಡ ಈತ್ ಮಲ್ಲ ಮಟ್ಟಡ್ ಈ ಸಕ್ಸಸ್ ತಿಕ್ಕೊಡಾಂಡ ತಂಡದ ಡೆಫಿನೆಟ್ಲಿ ಆ ಎಫರ್ಟ್ಸ್ ಉಂಡು. ಸೊ ಇಂಕ್ ಮಸ್ತ್ ಖುಷಿ ಒಂದು ದಾಯಪಂಡ ಐ ಆಮ್ ಆಲ್ಸೋ ಅ ಪಾರ್ಟ್ ಆಫ್ ದಿಸ್ ಟೀಮ್. ದಾಯಪಂಡ ಮಾತ ಡಿಪಾರ್ಟ್ಮೆಂಟ್ ಮಸ್ತ್ ಮಲ್ಲ ಮಟ್ಟಡ್ ಸೌಂಡ್ ಮಲ್ತದುಂಡು ಈ ಮೂವಿಡು ಅಂಚೊಪ್ಪನಾಗ ಮ್ಯೂಸಿಕ್ಲ ಒಂಜಿ ಮಲ್ಲ ಮಟ್ಟಡ್ ಸೌಂಡ್ ಮಲ್ತದು ಪನ್ನಾಗ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಆ ಒಂಜಿ ಅವಕಾಶ ಮ್ಯೂಸಿಕ್ ಮಲ್ಪನ ಅವಕಾಶ ಕೊಡ್ತಿನ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಹಿಸ್ ಎಂಟೈರ್ ಟೀಮ್ ಐ ಆಮ್ ವೆರಿ ಥ್ಯಾಂಕ್ಫುಲ್ ಟು ದೆಮ್. ಬೊಕ ಅಂಚನೆ ಈತೆ ಈ ಸಕ್ಸಸ್ ಆವಡಾಂಡಲ ಐಕ್ ಕಾರಣ ನಮ್ಮ ತುಳುನಾಡದ ಮಾತ ಜನಕ್ಲು ಅಕ್ಲು ಈತ್ ಮಲ್ಲ ಮಟ್ಟಡ್ ಬರ್ಸ ಇತ್ತನೆಲ್ಲ ಬರ್ತದು ಈತ್ ಮಲ್ಲ ಮಟ್ಟಡ್ ಈವನ್ ಈ ಮೂವಿನ ಗೆಂದಾದ ಕೊಡ್ತೇರು ಐಕೋಸ್ಕರ ಏ ಪಗ್ಲ ತುಳುನಾಡದ ಮಾತ ಜನಕ್ಲಿಗೆ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ. ಅಂಚನೆ ಈ ಟೀಮ್ ಹಿಡಿತಿನ ಮಾತ ಎಂಟೈರ್ ಡಿಪಾರ್ಟ್ಮೆಂಟ್ ಎಡಿಟಿಂಗ್ ಆವಡ್ ನಮ್ಮ ರಾಹುಲ್ ಎಕಡ್ದಿಂಚಿ ಪನ್ನೊಂದುಲ್ಲೇರು ಹಿಂಗೆ ಪಾತ್ರೆ ಉಂಡ ಅಂದು ಬೊಡ್ಚಿ ಅಂದು ಪನ್ನೊಂದುಲ್ಲೇರು. ಆ್ಯಂಡ್ ಅರ್ನ ಸೈಡ್ ಇಲ್ಲ ಇಡೀ ಟೀಮ್ ಹಿಡ್ದ ಸೈಡ್ಲ್ ಯಾನ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಪನ್ನೊಂದುಲ್ಲೆ ಎಂಕ್ಲೆಗ್ ಈತ್ ಮಲ್ಲ ಮಟ್ಟದ ಒಂಜಿ ಸಕ್ಸಸ್ ಕೊರ್ನೇಕ್ ನನ್ನ ದುಮ್ಮಗ್ಲ ಇಂಚನೆ ನಿಕ್ಲೆ ನಾ ಮಾತೆರ್ಲ ಸಪೋರ್ಟ್ ಉಪ್ಪಡು ಬಂದು ಕೇಂದ್ರಲೆ ಅಂಚನೆ ಉದೊಂಜಿ ಮಲ್ಲ ಎಕ್ಸಾಂಪಲ್ ಅವಡು ಬಂದು ಪನ್ನೊಂದುಲ್ಲೆ ಮಾತ ಪ್ರೊಡ್ಯೂಸರ್ಸ್ ನಾಕ್ಲಿಕ್ ಡೈರೆಕ್ಟರ್ಸ್ ನಾಕ್ಲಿಕ್ ದಾಯಪಂಡ ಒಂಜಿ ಮೂವಿನ ಮಲ್ಪುನಾಗ ಪ್ರತಿಯೊಂಜಿ ಡಿಪಾರ್ಟ್ಮೆಂಟ್ ಏತ್ ಇಂಪಾರ್ಟೆಂಟ್ ಆಪುಂಡು ಬಂದು ನಮ್ಮ ರೂಪೇಶ್ ಶೆಟ್ಟಿ ಕಲ್ಪೊಡು ದಾಯಪಂಡ ಪ್ರತಿಯೊಂಜಿ ಡಿಪಾರ್ಟ್ಮೆಂಟ್ ಆರ್ ಪಿನ್ ಟು ಪಿನ್ ತೂಪೇರು. ಐ ಥಿಂಕ್ ನಮ್ಮ ಮ್ಯೂಸಿಕ್ಗೆ ಒಂಜಿ ಸಪ್ರೇಟ್ ಗ್ರೂಪ್ ಮಲ್ತಿದ್ದ ಈತ್ ವಾಟ್ಸ್ಆಪ್ ಮೆಸೇಜ್ ಇತ್ತನು. ಸೊ ಅಂಚನೆ ರಾಹುಲ್ಡ ಒಂಜಿ ಒರೆ ಅನ್ಕೇನಿಯೇ ಇರಗ್ಲ ಅಂಚನೆ ಗ್ರೂಪ್ ಇತ್ತನ ಅಂದ ಅರೆಗ್ಲ ಒಂಜಿ ಗ್ರೂಪ್ ಇತ್ತನಿಗೆ ಅಂಚ ಐ ಅನ್ಕೊಂಡೆ ಅಂಚಣ ಮಾತಾಡಗಳ ಒಂಜಿ ಗ್ರೂಪ್ ಉಪ್ಪು ವಾಟ್ಸ್ಆಪ್ ಗ್ರೂಪ್ ಐಟ್ ಇಂಚಿನ ಕರೆಕ್ಷನ್ಸ್ ಅವಡು ಮಾತಾ ಪನ್ನೊಂದಿತ್ತರು. ಸೊ ಐ ಥಿಂಕ್ ಒಂದೊಂಜಿ ಎಕ್ಸಾಂಪಲ್ ಬೀಯಿಂಗ್ ಟ್ರೂ ಡೈರೆಕ್ಟರ್ ಆ್ಯಂಡ್ ಪ್ಯಾಷನೆಟ್ ಡೈರೆಕ್ಟರ್ ಅವ್ರನ್ನ ಪೇಷನ್ಸ್ ಮೆಚ್ಚೋಡು. ಐ ಆಮ್ ರಿಯಲಿ ಗ್ರೇಟ್ಫುಲ್ ಟು ದ್ಯಾಟ್ ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ಮೇಕಿಂಗ್ ಮೀ ಅ ಪಾರ್ಟ್ ಆಫ್ ಇಟ್. ಥ್ಯಾಂಕ್ ಯು ಸೋ ಮಚ್. ಮಂಜೂರು ಮಾತೇನ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ನನ್ನ ದುಮ್ಮಗು ಐಸ್ ಕ್ರೀಮ್ ಮೆತ್ತು ಚರಿದಿ ಒಂದು ಲದಾದ ಅಂದ್ಕೊಂಡ ನಮ್ಮ ರೂಪೇಶ್ ಶೆಟ್ಟಿ ಅಕೆರೆಗೆ ಆದ ಈ ಸಿನಿಮಾದ ಬಗ್ಗೆ ಒಂಜಾತ ವಿಚಾರ ಕೊರಲ್ಲೇರು 25ನೇ ದಿನತ್ತ ಅಂಚಿ ಯಶಸ್ವಿ ಆದ ಈ ಸಿನಿಮಾ ಪೋಂದುಂಡು ಆರ್ನ ಒಂಜಿ ಯಶಸ್ಸಿಗೆ ದೇವಿ ರೆಡ್ಡೆ ರೀತಿದ ಒಂಜಿ ಫಲಿತಾಂಶ ಕೊಡ್ತೇರು ಪಂಡ ಸುಲ್ಲ ಬಂದ್ರು ಅದು ಈತ ಜನ ಅವು ಏನನ್ನು ಪುಗಾರೆ ಪ್ರೆಸ್ ಮೀಟ್ ಲೆತ್ತಿಲೆ ಕಾದನು ಬಟ್ ಖಂಡಿತವಾದ್ಲ ಅಕಲು ಪುಗಾರನ್ನ ಆ್ಯಕ್ಚುಲಿ ಅಕ್ಕಲೆ ಏನನ್ನು ಪುಗಾರ್ರೆ ಅವು ಬಟ್ ಏನನ್ನು ಪುಗಾರೋಡ್ದಾನ ಈಗ ಮೇನ್ ಕಾರಣ ಅಕ್ಕಲೆ ಯಾಕೆ ಬಂಡ ಎನ್ನ ಸಿನಿಮಾ ಎಂಡಾನಾಗೆ ಪ್ರತಿ ಸಿನಿಮಾಡ್ಲಿ ನಾನು ಬರಬೆ ರೂಪೇಶ್ ಶೆಟ್ಟಿ ಅಂತ ಪಾಡು ನಾನು ಫಿಲ್ಮ್ ಬಾಯ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಅಂತ ಪಾಡುವೆ ಯಾಕೆ ಬಂಡ ಈತ ಇನ್ನು ಮಾತ್ರ ಆವಡು ನಾನು ಮಿರಾಕಲನೇ ಪರಲ್ಲ ಪ್ರತಿ ಸಿನಿಮಾ ಜನಕ್ಕೂ ಬರ್ತದೆ ಈತ ಮೋಕೆ ತೋಜಾವಿರೋದಾಂಡ ಐಕ್ ಕಾರಣ ರೂಪೇಶ್ ಶೆಟ್ಟಿ ಅದ್ದು ರೂಪೇಶ್ ಶೆಟ್ಟಿ ಹೆಂಗೆ ದಾದ ಬೇಲೆ ಗೊತ್ತೇ ಏನು ಮಲ್ತೊಂದಿಲ್ಲ ಆ್ಯಂಡ್ ಐಕ್ ಮಾತ ಕಾರಣ ಎನ್ನ ಪಿರವುಪುನ ಅಂಚಿನ ಒಂಜಿ ಅತ್ಯದ್ಭುತವಾದ ಅಂಚಿನ ಟೀಮ್ ಪನ್ಪುನ ಅಂಚಿನ ಒಂಜಿ ಶಕ್ತಿ ಅಂತ ಪನೊಲಿ ಯಾಕೆ ಬಂದು ಯಾನ್ ಏಪಲ್ಲ ಕೆಲವರು ಪಂಡ್ರೆ ಆಯನೆ ತೋಜು ಮಾರ ಅಂದ್ಬಿಟ್ಟು ಯಾನ್ ತೋಜು ಮಾತ್ರ ಬಟ್ ಯಾನ್ ತೋಜೋಡು ನಾನು ಗೆದ್ದೋ ಒಂಜಿ 20-25 ಅಂತ ಒಂಜಿ ಮಲ್ಲ ಕೋರ್ ಟೀಮ್ ಉಂಡೆ ಅನ್ನೊಟ್ಟಿಗೂ 25 ಜನ ಡೈಲಿ ಆಯ್ತು ಬೇರೆ ಬೇನೊಂದು ಪ್ರಮೋಷನ್ಸ್ ಆದಬ್ಬು ಕಂಟೆಂಟ್ಸ್ ಆದಬ್ಬು ಸಿನಿಮಾದ ವಿಷಯ ಆದಬ್ಬು ಎವ್ರಿ ಡೇ ಓವರ್ ಆಲ್ ಟೀಮ್ ಪೋನಾಗ 150 ಮಿತ್ತುಂಡು ಜನ ಆ್ಯಂಡ್ ಒಂಜಿ ಡೈಲಿ ಮೀಟಪ್ ಆಪನ ಅಂಚೆ ಒಂಜಿ 25 ಜನದ ಕೋರ್ ಟೀಮ್ ಆಗಲಿ ನಾನು ಥ್ಯಾಂಕ್ ಯು ಪನ್ಪೆ ಯಾನ ಜಾಸ್ತಿ ಬರ್ತಿದ್ದೆ ಅತ್ತ ನುಜಿ ಟೈಮ್ ಆಯ್ತು ನಾನು ಒಂಚೂರು ಡೀಟೇಲ್ಸ್ ಪನ್ಪೆ ಅದೇ ಸುರುಕಾದು
ಸಕ್ಸಸ್ ಮೀಟ್ ದಾಯ ದಿವೊಂದಿಲ್ಲ ಬಂದಾಗ ನಿಗಳ ನಮ್ಮ ಏಪಲ ರಿಲೀಸ್ಗೆ ತುಂಬ ನಾನು ನಮ್ಮ ಪ್ರೆಸ್ ಮೀಟ್ ಮಲ್ಪ ಸಪೋರ್ಟ್ ಮಾಡ್ಪ್ಲೆ ಎಂಗ್ಲಿಗಂತ ಸಿನಿಮಾಗೆ ಎಂದರೆ ಹೆಲ್ಪ್ ಮಾಡ್ಪ್ಲೆ ಅವು ಒಂದು ಬಟ್ ಏಪಲ ದಾದಾಪುಡು ಸಿನಿಮಾ ಇಟ್ಟೇ ಬಕ್ಕ ಎಪ್ಪನ 100 ದಿನ ಫಂಕ್ಷನ್ ಮಲ್ತ್ರೆ ನಿಕ್ಕ ಲೆಪ್ಪೋನಮ್ಮ ಬಟ್ ಈ ಸಲ ಅಂದ ಆದ ಇನಿಯತ್ತು ಎನ್ನಿದ್ದೀನಿ ನಾನು ಮುರಣಿ ಎನ್ನದೆ ಯಾಕಂದ್ರೆ ಈ ಸಲ ನಮ್ಮ ಬಜೆಟ್ ಒಂಚೂರು ಜಾಸ್ತಿ ಇತ್ತು ಒಂಚೂರು 1.5 ಕೋಟಿ ತುಳು ಸಿನಿಮಾಗನ್ ಪಾಡೋನ್ ಬಂದಾಗ ಇತ್ತದ ಕಾಲಡ್ ನಂಗೆ ಒವೇ OTT ರೈಟ್ಸ್ ಇದ್ದು ಒವೇ TV ರೈಟ್ಸ್ ಇದೆ ಕನ್ನಡದ ಕತೆ ಬೇತೆ ಅದು ನನ್ನ ಬೇತೆ ಲ್ಯಾಂಗ್ವೇಜ್ದ ಕತೆ ಬೇತೆ ಸಿನಿಮಾ ಈ ಲೆವೆಲ್ ಇಟ್ಟ ಅಣ್ಣ ಮಲ್ಲ ಕೋಟಿದ TV ರೈಟ್ಸ್ ಬರ್ಕೊಂಡು OTT ರೈಟ್ಸ್ ಬರ್ಕೊಂಡು ನಂಗೆ ಇತ್ತೆಲ್ಲ ₹1 ಬರೋದು ಪುಣ್ ಥಿಯೇಟರ್ ಮಾತ್ರ ಅಂಚೊಬ್ಬನಿಗೆ ನಾನು ಮುರಣಿದ ಪ್ರೆಸ್ ಮೀಟ್ ತಪ್ಪ ಎನ್ನಿದ್ದೆ ನಿಕ್ಲ ಆತ್ ಮಲ್ಲ ಸಪೋರ್ಟ್ ಮಲ್ದಿದ್ದರಿದ್ದೆ ಸುಮಾರು ಜನ ಬಂದರೆ ಸಿನಿಮಾಗೆ ಅಂದ್ರೆ ಮಲ್ಲ ಕಾರಣ ಪ್ರಮೋಷನ್ ಅಂದ್ ಸಿನಿಮಾದ ಒಟ್ಟಿಗೂ ಅದಕ್ಕೆ ಕಾರಣ ಏನಂದಕ್ಕೆ ನಿಖಿಲ್ ಸೊ ಏನದು ಬ್ಯಾಂಗ್ಳೂರ್ ಮುರನ್ ಪ್ರೆಸ್ ಮೀಟ್ ಮಲ್ತ ಮೂಲು ನಿಕ್ಲಿಗೆ ಆ ಖುಷಿನ ಪಟ್ಟಿಜಿಂದ ಮಲ್ಲೊಂದು ಅನ್ಯಾಯ ಅದಕ್ಕೆ ಬಂದ ನಿಖಿಲ್ದ ನಮ್ಮ ರಿಲೀಸ್ಗೆ ತುಂಬ ಹೆಲ್ಪ್ ಕೇಳುವ ನಿಖಿಲ್ ಹೆಲ್ಪ್ ಮಾಡ್ತಿದ್ದು ಸಿನಿಮಾ ಗೆಂದುಂಡು ಅದಕ್ಕೆ ಏನೇನ್ಯ ಒಂದು ಏಪ ನಮ್ಮ ಪಾಟ್ನ ಕಾಸನಕ್ಕೆ ರಿಕವರ್ ಆಗ್ಬಿಡು ಆನಿ ನಿಖಿಲ್ ಎತ್ತಿದ್ದು ಒಂದು ಥ್ಯಾಂಕ್ಸ್ ಬರೋದು ನಿಖಿಲಿಗೆ ಐಕ್ ಸಕ್ಸಸ್ ಮೀಟ್ ಇಂದ ಮಲ್ದಿನಿ ಐದರ್ಥ ನಮಗೆ ಮಲ್ಲ ಲಾಭ ಆತನು ತನೇ ನಲ್ಲ ಬಲ್ಪಡು ಸುಮಾರು ದಿನ ಆನ ದೇವ್ರ ದೇಟ ಎಂಗ್ಲ ಒಂದು ಪಾಡಿನ ಬಜೆಟ್ ದಾದೊಂಡು ಅವು ಎಂಗ್ಲಿಗೆ ಭಾರಿ ಮಲ್ಲ ಯಾಕೆ ಬಂಡ ಇತ್ತ ಕಾಂತಾರ ಅಂತ ಬಂದ್ಬಿಟ್ಟು ಒಂದು ಸಿನಿಮಾನ ಬುಡ್ನಾಡ ಇದು ಒವೇ ಸಿನಿಮಾಗಳ ಕರಿನ 1.5 ವರ್ಷ ರಾಜ್ ಸೌಂಡ್ ತುಳುಂದು ಬಂದಾಗ ರಾಜ್ ಸೌಂಡ್ ಸಾಯ್ಬೇಕ ಒವೇ ಸಿನಿಮಾಗಳ ಜನ ಬೈಜಿ ಥಿಯೇಟರ್ಗೆ ಮಲ್ಟಿಪ್ಲೆಕ್ಸ್ ಆದಪ್ಪು ಅದನ್ನ ಸಿಂಗಲ್ ಥಿಯೇಟರ್ಲ ಆದಪ್ಪು ಅಂಜೊಬ್ಬನಾಗ ಹೆಂಗೆ ಕಾನ್ಫಿಡೆನ್ಸ್ ಇತ್ತು ಸಿನಿಮಾದ ಮೇಲೆ ಕಾನ್ಫಿಡೆನ್ಸ್ ಉಪ್ಪುಣೆ ಆಣ ಪೋಡಿಗೆ ಆತ ಇರ್ತೇನೆ ನಮ್ಮ ಇತ್ತು ಮಲ್ಲಡ್ ಪ್ರಚಾರ ದಯ ಮಲ್ತ ಬಣ್ಣ ಪೋಡಿಗೆ ಇರ್ತೇನೆ ನಾನು ಬಿಗ್ ಬಾಸ್ ಇಟ್ಲಿದ್ದ 5 ತಿಂಗಳು ಹೆಂಗೆ ಐಡಿಯಲ್ ಇದ್ದಾಣ ದಾದ ಅವನೊಂದು ಜನ ದಯ ಬರೋದು ಇದ್ದೀರಿ ಸಿನಿಮಾದ ಸ್ಥಿತಿಗತಿ ದಾದ ನಿಂಗೆ ಐಡಿಯಾ ಇದ್ದಾಣ ಸಂಜಾದ ಏನೊಂದು ಬ್ಲಾಂಕ್ ಇತ್ತು ಜನ ಬರೋದು ಇಲ್ಲರ ಎಕ್ಸಾಕ್ಟ್ಲಿ ಕಾಂತಾರ ನಂಗೆ ಗೊತ್ತು ಯಾವಲ ಇದ್ದೆ ಸೇಫ್ ಜನ ಬೈದ್ರಿ ಎಂಜ ದೂತಾರೆ ಹೆಂಗೆ ಐಡಿಯಾ ಇದ್ದಾಂಡು ಸಂಜಾದ ಪ್ರಮೋಷನ್ ಮಲ್ತ ಪ್ರಮೋಷನ್ ರೀಚ್ ಆಂಡ್ ಈಗ ಮಲ್ಲ ಕಾರಣ ನಿಖಿಲ್ ಸೊ ನಿಖಿಲಿಗೆ ಥ್ಯಾಂಕ್ಸ್ ಮಾಡ್ರೆ ನಾನು ಈ ಸಕ್ಸಸ್ ಮೀಟಲ್ಲಿ ಇದ್ದೀನಿ ಸೊ ಇತ್ತ ಪ್ರೌಡ್ಲಿ ಅಂತ ಬರೋಲಿ ಒಂದು ಧೈರ್ಯ ಬರೋಲಿ ನಾನು ಪ್ರೊಡ್ಯೂಸರ್ ನಗಳ್ದ ದಾದ ಬಂದಿದ್ದೆ ಫಸ್ಟ್ ದಿನ ಲಾಭದ ಹೆಂಗೆ ಗೊತ್ತು ಬಟ್ ಪಾಡಿನದ ರೆಸ್ಪಾನ್ಸಿಬಿಲಿಟಿ ಆನ ಇನ್ನು ಎಂಚಾಲ ಮಲ್ತಾನಿಗೆ ದೆಪ್ಪದು ಕೊರ್ಕೊಂಡು 8 ಬಜೆಟ್ ಸಿನಿಮಾ ಅಲ್ಬೇಕಾದ್ರೆ ಆ ಪಾತ್ರ ನಾನು ಒರಿಪಾದೆ ಸೊ ಇನ್ನಿಗೆ ಪ್ರೊಡ್ಯೂಸರ್ ನಗಲ್ ಸೇಫ್ ಆದಿರ ಅವೇ ಹೆಂಗಲ್ಲ ಮಲ್ಲ ಸಕ್ಸಸ್ ಸೊ ಐ ಕ್ಯಾನ್ ಥ್ಯಾಂಕ್ಸ್ ಮಾಡ್ರಿ ಪತ್ರಿಕಾಗೋಷ್ಠಿಲಿ ಎತ್ತಿದ್ದೀನಿ ಬೊಕೊಂಜಿ ಥ್ಯಾಂಕ್ಸ್ ಮಾಡ ಪ್ರತಿ ಊರಿಗೆಲ್ಲ ಬರೋಣ ಸುರುಕಾದ ನಮ್ಮ ಕಲಾವಿದರ ನಕ್ಲಿಗೆ ಇದು ಭೋಜನನಾಗ್ಲಿ ಏನನ್ ಪುಗಾರು ಆಗ್ಲಿ ಏನನ್ ಪುಗಾರ್ನ ಬಿಡ್ಲಿ ಹೆಂಗೆ ಅಕ್ಲಿನ ಡೈರೆಕ್ಷನ್ ಬಂದ್ಬಿಡು ಅಂಜನ ಅವಕಾಶ ದಿಕ್ಕು ನಾವು ಭಾಗ್ಯವು ಯಾಕೆ ಎಂಗ್ಲಾಗ್ಲಿ ದಾಲ ಪನೋಡು ನಿಜ ಎಂಗ್ಲ ಪನ್ ನಮ್ಮ ದಾದ ಬರೇಪ ಸಿನಿಮಾ ತೂಪುನಾಗ್ಲಿ ಬರೇನೇನು ತೂಪುನತ್ತು ದಾದ ಬರೈತೇರೇನು ಮೆಗ್ಲು ದಾದ ಅಭಿನಯ ಮಲ್ದೇರ ಐನ್ ತೂಪುನು ಸಂಜಾದ ಈ ಸಿನಿಮಾ ಈ ತೆಡ್ಡ ಸಕ್ಸಸ್ ಆವಡ್ದಾನ ಈ ಕಾರಣ ಭೋಜನ ಆದಪ್ಪು ಅರವಿಂದ್ ಅಣ್ಣ ಆದಪ್ಪು ನವೀನ್ ಅಣ್ಣ ಆದಪ್ಪು ಪ್ರತಿ ಊರಿ ಆರ್ಟಿಸ್ಟ್ಲ ಕಾರಣ ಅಂತ ಅಕ್ಕಲ್ ಡೆಲಿವರ್ ಮಾಡ್ತೀನಿಟ್ಟು ಒಂದು 8 ನಿರ್ದೇಶಕಿಂದ ಜನಕ್ಕೂ ಏನೋ ಪುಗರೊಂದು ಲೇರು ಅದೊಟ್ಟಿಗೂ ಪ್ರಸನ್ನ ಹಿಂಗೆ ಥ್ಯಾಂಕ್ಸ್ ಮಾಡಿ ಗುಳಾಡಿ ತೆಲ್ಗೆ ಆರ್ಪಣ ಯಾಕೆ ಬಂಡ ಅರ್ನ ರೈಟಿಂಗ್ ಅಂಚ ಗಿರಿಗಿಡಿ ಹಿಡಿದು ಶುರು ಆಂಡೆ ಎನ್ನ ಡೈರೆಕ್ಷನ್ ಅಂಚನೆ ಶುರು ಆಂಡೆ ಅರೆಗೇಪ ಚಾನ್ಸ್ ಕೊಡ್ತಿದ್ದ ಅವಾಗ ಹೆಂಗೆ ಗುಳಾಡಿ ಪೋಡಿಗೆ ಈ ಜಂಟ ಆವ ಬಟ್ ಇಡೆ ಮುಟ್ಟಲ್ಲ ಅರೆ ಕೊಂಚ ಎಂಗ್ಲೆ ಖುಷಿದಾದ ಬಂದಿದ್ದೆ ಎಂಗ್ಲೆ ಏದೋ ಗಲಾಟೆ ಅಲ್ಪ ಸ್ಕ್ರಿಪ್ಟ್ ಬರೆಯನಾಗದು ಒಂದು ಪ್ರಮೋಷನ್ ವಿಷಯ ಆದಪ್ಪು ಕೆಲವರು ಫೋನಲ್ಲಿ ನೆರ್ಪೇರಿ ಎಂಚಿನ ಅಂಚದಾಯ ಬರೀ ಅವು ಇಂಚದಾಯ ಮಲ್ಪರಿ ಅವು ಸರಿ ಆಯ್ತು ಗಲಾಟೆ ಅವನು ಆಂಡಲ ಗಲಾಟೆ ಆಂಡಲ ಅರೆಗಳ ಗೊತ್ತುಪ್ಪುಣು ಗಲಾಟೆ ಅಲ್ಪುಣು ಎಡ್ಡೆ ಅವಾರ್ಡ್ ರಿಸಲ್ಟ್ ಎಂಗ್ಲ ಗೊತ್ತುಪ್ಪುಣು ಅರ್ನ ಸಿನಿಮಾ ನಿನ್ನದು ಗಲಾಟೆ ಅಲ್ಪುಣು ಒಂದು ಆ ಬಾಂಡಿಗೆ ಅಂತ ಥ್ಯಾಂಕ್ ಯು ಬಂದೆ ನಾನು ಪ್ರಸನ್ನರೇ ಅನ್ನೊಂದು ಬಾರಿ ಮಲ್ಲ ಬೆರಿ ಮುಳ್ಳು ಒಂದು ಪನಲ್ಲಿ ಯಾಕೆ ಎಂಜು ಥಾಟ್ ಬತ್ತಿಲ್ಲ ನಾನು ಫಸ್ಟ್ ಫೋನ್ ಅಲ್ಪುಣು ಪ್ರಸನ್ನರೇ ಇಂಚು ಐಡಿ ಬೈದನು ಅಪಗಾರ ಎಡ್ಡೆಜಿಂದ ಪೋಯಿನ ಅವ ಎಡ್ಡು నేను డెవలప్ మల్పలి మేడం మాకు ఎంత థింగ్ మల్దు పంపా నన్ను దాదా అన్పోలి సో ప్రజెంట్ ఇరగే అని థ్యాంక్ యూ పన్నాడు లేకపోతే ఈ ఇజ్జిందండ ఈ ಜರ್ನಿ ಇದು ನಾನು ಗಿರಿಗಿಟ್ಟು ಡೈರೆಕ್ಷನ್ ಮಲ್ತೆ ಐದು ಬಗ್ಗೆ ಗಂಜಾಲ್ ನೊಂಜಿ ಮಲ್ತೆ ಅವಳ ಕೊರೋನಾದ ಸಮಯ 50 ದಿನ ಬಲ್ದಿತ್ತು ನಾನು ಡೈರೆಕ್ಷನ್ ಮಲ್ದಿನ ಅತ್ತೆ ನಾನು ಆ್ಯಕ್ಟ್ ಮಲ್ದಿತ್ತೆ ಸೈಕ್ಲ ರೈಟ್ ಮಲ್ದಿತ್ತೇರು ಸರ್ಕಸ್ಗಿಲ್ಲ ಈತ ಮತ್ತೆ ಸಕ್ಸಸ್ ಆವಡ ಈರೆನ್ನೊಟ್ಟಿಗೆ ಇತ್ತಿನಟ್ಟು ಎನ್ನ ರೈಟಿಂಗ್ ಅದು ಇಂಪ್ರೂವ್ ಆಡ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಸಂದೀಪ್ ಅಣ್ಣಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಮಾಡೋಣ ಅಂದ ಯಾಕೆ ಬಣ್ಣ ಆರು ನಮ್ಮ ರೈಟರ್ ಅಂತ ಬನ್ನೆ ನಮ್ಮ ರೈಟರ್ ಹತ್ತಾರು ನಮ್ಮ ಸಿನಿಮಾಡಾರು ಹೆಂಗೆ ಬೇಜಾರ ಬಣ್ಣರಿಗೆ ಹೆಂಗೆ ಕೊರಪು ನೆನೆಲ್ಲ ರೋಲ್ ಬಲ್ಲ ಬಟ್ ಈ ಸಿನಿಮಾಡ್ಲ ರೋಲ್ ಎಡ್ಡೆ ಆಂಡಲ ಒಂಜಿ ಫುಲ್ ಫ್ಲೆಜ್ಡ್ ರೋಲ್ ಇದ್ದಾರೆ ಒಂಜಿ ಫಸ್ಟ್ ಹಾಫ್ ಬರ್ಬೇರಾರು ಆಂಡಲ ಆರು ಡೇ 1 ಹಿಡ್ದು ನಮ್ಮ ಏಪ ಸ್ಕ್ರಿಪ್ಟ್ ಬರಬ ಒವಾಲ ಸಜೆಷನ್ ಬೋರ್ಡ್ನ ಫೋನ್ ಮಾಡ್ದಲ್ಲ ಬರ್ಬೇರು ಬತ್ತದ ಹೆಂಗೊಂಜಿ
ಆರ್ ಆಕ್ಟರ್ ಒಂಜಿ ಅಣ್ಣ ಲೆಕ್ಕ ಇದು ಪ್ರಸನ್ನ ಇಂಚ ಮೊಕ್ಕೇಡು ಉಪ್ಪುರ ಅಂಚನೆ ಅರೆಗೆ ದಾಲ ಲಾಭೇಜ ಇಟ್ಟು ಅರ್ನ ಬುಧರ್ಲ ಪಾಡುಜ ವಾ ಹೆಲ್ಪ್ಗಳ ನಾವು ಬುಧರ್ ಪಾಡುಜ ಪ್ರತಿ ಹಂತಡ್ಲ ಆರು ಉಪ್ಪಿರ ಇಂಚ ಮಲ್ಪ ಮಾರ ಎಂಗ್ಲೊಂಜಿ ಫಸ್ಟ್ ಕೊಂಚ ರಫ್ ಕಟ್ಟಾದ ಒಂಜಿ ಸಿನಿಮಾ ತುಯ್ಯರ್ ಒಪ್ಪುಡು ಆನಿತು ನಾ ಬುಕ್ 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 ಅನ್ಬೋಡು 50 ಜನ 5-6 ಒಪ್ಪಿರ ಒಂಜಿ ಸಿನಿಮಾ ತೋಜರು ಇಂಚ ಆತನು ಐತ ಮಲದ ಇಡೀ ದಿನ ಕಾಲ್ ಉಪ್ಪುಂಡು ಸಂದೀಪರ್ ಒಂದು ಅಂಚ ಮಲ್ಪಡು ಐನಂತ ಇಂಚ ಮಲ್ಪಡು ಇಂಚ ಅನ್ಬೋಡು ಐತ ಮಾತ ಒಂಜಿ ರಿಸಲ್ಟ್ ಈ ಸಿನಿಮಾ ಅನ್ಪೋನಲ್ಲ ಈತ ಎನ್ನ ನಿರ್ದೇಶನ ಬಂದ್ಪನ ಇರುತ್ತೆ ಆ ನಿರ್ದೇಶನ ಸಿನಿಮಾ ಅಲ್ದು ಹಿಡಿದು ಬೊಕ್ಕ ನಾವು ಮಸ್ತ್ ವರ್ಕ್ ಮಲ್ಪುವ ಸನ್ನಿಪಣ್ಣ ನಂಚನಕ್ಲು ಶರತಣ್ಣ ನಂಚನಕ್ಲು ಇಡೀ ಐಕೇನು ಒಂಜಿ 30 ಜನದ ಟೀಮ್ ಉಂಟು ನಮ್ಮ ಅಕಲ್ ಕರೆಕ್ಷನ್ಸ್ ಬಂದು ಸರಿ ಮಲ್ಬೇಕು ಅವು ಸರಿ ಮಲ್ಬೇಕು ಅವು ಮಾತ ಆಯ್ನ ಹಿಡ್ದ ಹತ್ರ ಇಂಚಿನ ರಿಸಲ್ಟ್ ಬರ್ರೆ ಸಾಧ್ಯ ಇವಾಗ ಪಂಚಮಿ ಆದಪ್ಪು ಸೊ 6 ಹೆಂಗ್ ಸುಮಾರು 6 ಭೋಜನನ ಮಗಳು ನಾನು ಪಾಡಿದಿನದ್ದು ಹೆಂಗ ನಾಡ್ ಭೋಜನ ಪನ್ನಗ ಹೆಂಗಾಯ್ನೋ ಒಂದೊಂದು ಪರ್ಫೆಕ್ಟ್ ಸೆಲೆಕ್ಷನ್ ಅಂದಿದ್ದೆ ನೋಟ್ ಮಲ್ದು ಕೆಲವರು ಮನ್ಪೇರು ಪಂಚ 6 ಮೆಗ್ದಿನ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದಿರಿ ಅಂದೆ ಸೊ ಥ್ಯಾಂಕ್ ಯು ಅದಾಗಿ ಮಾಡಿ ಆಕ್ಟರ್ನಾಗ್ಲಿ ಎಡ್ಡೆ ಮಲ್ತನ ಮಾತ್ರ ಪ್ರಾಡಕ್ಟ್ ಎಡ್ಡೆ ಯಾರ ಸಾಧ್ಯ ಆ್ಯಂಡ್ ಹೀರೋಯಿನ್ಗಳ ಥ್ಯಾಂಕ್ ಯು ಬಂದು 6 ಒಡೆ ಉಂಟು ಮೇಡಮ್ ಪ್ರಮೋಷನ್ ಎಂಕ್ಲ ಲೆದೊಂಬೈಜಿನ 6 ಪುತ್ತೂರ್ಬೋದು ಅರ್ನಂತಿಗೆ ಪ್ರಮೋಷನ್ ಮಲ್ತೊಂದು ಬೇರೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಮ್ಯೂಸಿಕ್ ಡೈರೆಕ್ಟರ್ಗೆ ಆ್ಯಂಡ್ ಕೊರೋನಾದ ಟಾರ್ಚರ್ ಡೆಫಿನೆಟ್ಲಿ 6 ಬೇದಿಯವ್ವ ಆರೆಗೆ ಡೌಟ್ ಬೈ ಕೆಲವರು ಎಂಡ ಕೇಂದ್ರ ರತ್ತಿ ಸಿನಿಮಾ ಮನ್ಪುನಾಗ ಇಂಚ ಮತ್ತು ಉಂಡೆ ಆ್ಯಕ್ಚುಲಿ ಎಂದು ಯಾಲ ರಾವಳಿಗೆ ಏನಂತ ಬೇದಕ್ಕೆ ಮತ್ತು ಇಂಚ ಮಲ್ಪಿರೋದು ಯಾನ್ ಮಾತ್ರ ಮನ್ಪುಣ ಹೆಂಗ ಇಂಚ ಪಿನ್ ಟು ಪಿನ್ ಯಾನು ಬಿಗ್ ಬಾಸ್ ಓದಿದ್ದೆ ಬಟ್ ಟೈಮ್ ಅಂತ ಕಮ್ಮಿ ಉಂಟು ಬಟ್ ಒಂಚೂರಾಗಲೇ ಥ್ಯಾಂಕ್ಸ್ ಮಾಡೋದು ಐಕ್ಯಾನ್ ಎಲಾಬ್ರೇಟ್ ಮಾಡ್ತಂದಿಲ್ಲ ಬಿಗ್ ಬಾಸ್ ಓದ್ ಬಂದಾಗ ಪಾಪ ಲಾಯ್ ಒಡೆ ಮುಂಟ ಬಂದು ಇಡೀ ಸಿನಿಮಾ ಮ್ಯೂಸಿಕ್ ರೆಡಿ ಮಲ್ದಿತ್ತೇರು ಬಟ್ 6 ಬಾರಿ ಖುಷಿ ಇಟ್ಟಿದ್ರೆ ರೆಡಿ ಆತನ ಹೆಂಗ್ಲ ಫೆಬ್ರವರಿ ಅನೌನ್ಸ್ಮೆಂಟ್ ಮಲ್ದಿದ್ದೆ ರಿಲೀಸ್ ಅಂದೆ ಅಂಚೆ ನಾನು ತೂನದು ಎನ್ನೊಂದು ಇಪ್ಪು ಕೊಂಚ ಇಂಚ ಬರೋಡು ಯಾನ್ ಬಂಡು ಅಂತ ಕರೆಕ್ಷನ್ ಉಂಟು ವಾಯ್ಸ್ ನೋಡು ಪಾಡಮ್ ಬಾಯ್ ಯಾರು ಬಂದಿರು ಒಂದು ಕರೆಕ್ಷನ್ ಹತ್ತತ್ತೆ ಒಂದು ರೀವರ್ಕ್ ಅತ್ತೆ ಫುಲ್ಲು ಬೊಕೊಂಜಿ ಮೂಜಿ ತಿಂಗಳು ತೊಂಡಿರು ಕುಡ ರೀವರ್ಕ್ ಮಲ್ತೇರು ಏನಾರಿಗೆ ಪಂಡ ಇರಾಗಿತ್ತ ಟೆನ್ಷನ್ ಆವು ಬಟ್ ಇಂದ ರಿಸಲ್ಟ್ ಇರಾಗಿ ತಿಕ್ಕನಾಗ ಇರಾಗಿ ಮಸ್ತ್ ಖುಷಿ ಆವು ಒಂದು ಆ ಪೇಷನ್ಸ್ಗೆ ಥ್ಯಾಂಕ್ ಯು ಆ್ಯಂಡ್ ರಾಹುಲ್ ಗಿರ್ಗಿಟ್ ಮಲ್ಪನಾಗ ಮಸ್ತ್ ಯಂಗ್ ಏಜ್ 14 ವರ್ಷ ಇದು ಲವ್ ಮಲ್ಪನ ಏಜಿಲ್ಲ ಅದ ಆ ಏಜ್ ಗಿರ್ಗಿಟ್ ಮಲ್ತೆ ಗಿರ್ಗಿಟ್ ಮಲ್ಪನ ಕೊಂಚ ನಿರ್ತೆ ಕೆಲವೊಂದು ದಿನ ಪಂಡ ಟು ಬಿ ಆನೆಸ್ಟ್ ಅಪ್ಪ ಒಂದು ರೆಸ್ಪಾನ್ಸಿಬಿಲಿಟಿ ಮಸ್ತ್ ಕಮ್ಮಿ ಇತ್ತು ಕೊಂಚ ಹುಡುಗಿ ಕಾಲೇಜ್ ಹುಡುಗಿ ಐತೆ ಬರಬೇ ಅಂದ್ಬೇಕು ಬರ್ರಿ ಜಾಂಗಾದ್ಕೊಳ್ಳೋನು ಬಟ್ ಈ ಸರ್ಕಸ್ ಮಾತ್ರ ಫೆಂಟಾಸ್ಟಿಕ್ ಯಾನೆ ಕೆಲವು ಯಾನೇ ಇಜ್ಜಂದಿನ ಟೈಮ್ ಆ ರೆಸ್ಪಾನ್ಸಿಬಿಲಿಟಿ ತೊಂದರೆ ಆಯ್ತಾ ಥ್ಯಾಂಕ್ ಯು ರಾಹುಲ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನವೀನ್ನ ಬಗ್ಗೆ ನಾನು ಪಂಡ್ರೆ ಇದಾಗಿ ಬಂಡ ಇದು ಈ ಟೀಮ್ ಎಂಗ್ಲ ಯಾನು ಜಾಸ್ತಿ ಸ್ಟ್ರೆಸ್ ದೇತನು ಅವಂಗೆ ಅಭ್ಯಾಸ ಆತನು ಏನು ಟೆನ್ಷನ್ ದೇತನು ಸ್ಟ್ರೆಸ್ ದೇತನು ಇಲ್ಲಡೆ ಪೋಂದಗಳು ಏನು ಇಲ್ಲಡೆ ಪೋಂದೆ ಸುಮಾರು ದಿನ ನಾನು ಕೋಡೆ ಮರಣಿ ಪೋಯಿ ನಾನು ಸಿನಿಮಾ ರಿಲೀಸ್ ಆಗ ಹೋತೀನಿ ಜಿಲ್ಲಡೆ ಸೊ ಅಣ್ಣ ನವೀನ್ ಬಾಬಾ ವೈಫ್ ಉಂಡು ಬಾಲೆ ಉಂಡು ಕೆಲವರ ಇಲ್ಲಡೆ ಬಾರ ಉಡುಪುಜಿ ಕಿರಿಕಿರಿ ಮಲ್ಪ ಎನ್ನೆಡ್ದು ನೆಕ್ಸ್ಟ್ ಸ್ಟ್ರೆಸ್ ಇರ್ದು ಟೀಮ್ ಹಿಡಿದು ಬಂಡ ನವೀನ್ ಮೇ ಬಿ ఆయన ಪೇಷನ್ಸ್ಗೆ ఆయన ಹ್ಯಾಟ್ಸ್ ಆಫ್ ಮಾಡೋಡು ಬಿಗ್ ಬಾಸ್ ದಬ್ಬಗ ಯಾನು ಉಲಾಯ್ಡು ಉಪ್ಪುನಾಗ ఆయన ಇಂಚಿನ ಕಾಂಟ್ರವರ್ಸಿ ಆದುಪ್ಪು ఆయనే ಮ್ಯಾನೇಜ್ ಮಲ್ತಿನ ರೀತಿ ಆದುಪ್ಪು ಅದನ್ನ ಸಿನಿಮಾ ದಬ್ಬಗ ಎಂಕ್ ಏರ್ಲ ದಿಕ್ಕುಜನ ಆಗಿ ನೆರ್ಪುನೆ ಇಂಚು ಬಲ ಲೆತ್ತದು ಚಿಕ್ಕ ಸೈಡ್ ಲೆತ್ ನೆರ್ಪ ಆಯ ಒಂಜಿ ರಿಟರ್ನ್ ಪನ್ಪುಜಿ ದಬ್ಬಣ ಗೊತ್ತು ನನಗೆ ಸ್ಟ್ರೆಸ್ ಪನ್ನೊಂದಿಲ್ಲ ಬಟ್ ఆయన ಮಾತ್ರ ಮ್ಯಾನೇಜ್ ಮಲ್ಪು ಎನ್ನ ಸಿನಿಮಾ ಟೀಮ್ ಒಂಜಿ ಮಲ್ಲ ಬ್ಯಾಕ್ ಬೋನ್ ಬಂದ ನವೀನ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ఆయన ಒಟ್ಟು ಯಾನ ಬೇತೆ ಬಿಸಿ ಇಡೀ ಟೀಮ್ ನಾಯ ತಗೊಂಡುಪ್ಪುನು ಥ್ಯಾಂಕ್ ಯು ಪಂಡ್ರೆ ಟೈಮ್ ಸುಮಾರು ಬೋಡು ಆ್ಯಂಡ್ ಭವಿಷ್ಯ ಅದು ಬೆಂಗಲ್ ಇಡೀ ಪ್ರಮೋಷನ್ ಟೀಮ್ ತೊಗೊಂಡು ಭವಿಷ್ಯಕ್ಕೆ ಥ್ಯಾಂಕ್ ಯು ಅನ್ಬೇನ್ ಒಲೆ ಈತ ಚೇರ್ ಅಂತ ಕಮ್ಮಿ ಉಂಡು ಅಂಜದ ಮಾತ ಕುಲ್ಲ ಒಂದಿಜ್ಜಿ ಅಂಚನೆ ಕಿರಣ್ಗೆ ಥ್ಯಾಂಕ್ ಯು ಬಂದ್ಬೆ ಅಂಚನೆ ಹರ್ಷಗೆ ಥ್ಯಾಂಕ್ ಯು ಬಂದ್ಬೆ ನನ್ನ ಇಡೀ ಟೀಮ್ ಲಾಸ್ಟ್ ಲೆಪ್ ಟೀಮನ್ನು ಆಗ್ಲಿಕ್ಕೆ ಮಾತಾಡಿಲ್ಲ ಥ್ಯಾಂಕ್ ಯು ಇತ್ತೆಲ್ಲ ಬಾಬಾ ನನ್ನ ಕಂಟೆಂಟ್ ಬಂದ್ಬಿಟ್ಟು ಅಕ್ಕಲು ಇತ್ತ ಬಲ್ತೊಂಬತ್ತೀನಿ ಲಾಸ್ಟ್ ಮಿನಿಟ್ ಬಟ್ ನನ್ನೆಲ್ಲ ಕಂಟೆಂಟ್ ಆವೊಂದುಂಡು ಇನ್ನೊಂದು ಸ್ಪೆಷಲ್ ಶೋ ಅವನ ಐತ ಕಂಟೆಂಟ್ ಇಂಚಿನ ಡೈಲಿ ವರ್ಕ್ ಆವೊಂದು ಪುಣು ಬೊಕ್ಕ ರೋಷನ್ ಅನ್ನು ಬೈದಾರೆ ಸೊ ಅಂತ ಲೇಟ್ ಬರ್ತಾರೆ ಮಲ್ಲದ್ದು ಸೊ ರೋಷನ್ ಶೆಟ್ಟಿ ಎಂಕಲ್ನ ಗಿರಿಗಿಟ್ಟದ ವಿಲಾನ್ ಸೊ ಅರೆಗ್ಲ ಥ್ಯಾಂಕ್ ಯು 6 ಡೇ 1 ಎಂಕುಲ ಟಿಗುಲ್ಲೇರು ಮಾತಾಡಿದ್ರೆ ಥ್ಯಾಂಕ್ ಯು ಪನೋಡೆ ಸೊ ಒಂದು ಥ್ಯಾಂಕ್ ಯು ಪನ್ಪುನ ಸಿಚುವೇಶನ್ ಮೇರೆ ಥ್ಯಾಂಕ್ ಯು ಆ್ಯಂಡ್ ಐದೊಟ್ಟಿಗೂ ಅಕೇರಿಗೆ ನಾನು ಥ್ಯಾಂಕ್ಸ್ ಪನೋಡೆ ನನ್ನ ಪ್ರೊಡ್ಯೂಸರ್ಸ್ ನಕ್ಲಿಗೆ ದಾಗಿ ಬಂಡ ಗಿರಿಗಿಟ್ ಒಂಜಿ ಲಿಮಿಟೆಡ್ ಬಜೆಟೆಡ್ ಮಲ್ದಿ ನಾನು ಮಸ್ತ್ ಇಲ್ಲೇ ಬಜೆಟೆಡ್ ಮಲ್ತಿದ್ದು ಮಲ್ಲ ಹಿಟ್ ಆದಿತ್ತನೆ ಆ್ಯಂಡ್ ಸರ್ಕಸ್ ಮಲ್ಪುನಾಗ ನಮ್ಮ 1 ಕೋಟಿ 20 ಲಕ್ಷ ನಿನ್ನೆ ಬಟ್ ಇತ್ತದ ಪ್ರಮೋಷನ್ ಮಾತ್ರ ಸೇರಿದ 1 ಮುಟ್ಟ ಆಪುಂಡು ಇತ್ತು ಎಂಡ್ ಬಜೆಟ್ ಅಕ್ಕಲೇನ ನಂಬುದು ಅಕ್ಕಲೆ ಗೊತ್ತುಂಡು ಗಿರಿಗಿಟ್ ಹಿಟ್ ಆತ ನಂದು ಬಟ್ ಆ ಹಿಟ್ ನಂಬುದು ಎಲ್ಲ ನೆಕ್ಸ್ಟ್ ಕಾಸು ಕೊರ್ಪುಜಾರು ಜನಕ್ಕೂ ಬತ್ತನೇ ಕಾಸು ಸಿಕ್ಕುನು ಆಂಡೆಲ್ಲ ಯಾನ್ ಪನ್ನಾಗ ಹೆಂಗೆ ಒಂಚೂರು ಎಡ್ಡೆ ಕ್ವಾಲಿಟಿ ಮಲ್ಬೋಡು ಒಂಚೂರು ಮೇಕಿಂಗ್ ಎಡ್ಡೆ ಮಲ್ಬೋಡು ಪನ್ನಾಗ ದಾಲ ದುಮ್ಮು ಬಿರತು ಅಂದೆ ಮಂಜುನಾಥ್ ಆದುಬ್ಬು ಅನಿಲಣ್ಣೆ ಆದುಬ್ಬು ಅದು ನನ್ನ ಸುಧಾಕರ್ ಶೆಟ್ರ್ ಆದುಬ್ಬು ಅದೊಟ್ಟು ಕೋ ಪ್ರೊಡ್ಯೂಸರ್ ದೀಕ್ಷಿತ್ ಆದುಬ್ಬು ದಾಲ ಪನಂದೆ ಎದ್ದು ಹೊರಗೆ ಅನ್ ಪಂಡ ಮಲ್ಲ ತಿ ಮಲ್ಪು ಪಂಡ ಆಗ್ಲಿಕ್ಕೆ ದಾದ ನಂಗೆ ಧೈರ್ಯ
ಎಂಕೊಂಜಾನ್ ರೆಸ್ಪಾನ್ಸಿಬಿಲಿಟಿ ಪಾಡ್ದು ಅಕಲ್ ಧೈರ್ಯ ಬಂದಿರ್ಪಂಡೆ ಎನ್ನ ಜವಾಬ್ದಾರಿ ಅಕಲ್ನ ಏನಾಗಲೇ ಏಪಲ ಬಂದ ಲಾಭದ ಎಂಕ್ ಗೊತ್ತು ದೇವ್ರ ಕೊರ್ಪುನು ಅಣ್ಣ ಪಾಡಿನ ಕಾಸು ಎನ್ನ ಜವಾಬ್ದಾರಿ ಅವು ಯಾನ್ ಇಂಚಾಣ ಮಂತ್ ನಿಗ್ಲೆ ದೆಬ್ಬದು ಕೊರ್ಪೆ ಅಂದೆ ಸೊ ದೇವ್ರ ದಯಟ್ ಆ ದಿನ ಬತ್ತಂದು ಸೊ ಐ ಕ್ಯಾನ್ ಥ್ಯಾಂಕ್ಸ್ ಪನ್ಕಂದು ಈ ಪ್ರೆಸ್ ಮೀಟ್ಲಿ ಇದ್ದೀನಿ ಇವ್ರಿಗಾದ ನಮ್ಮೊಂಜಿ ಪ್ಲಾನ್ ಇತ್ತು ನೂದು ಥಿಯೇಟರ್ ರಿಲೀಸ್ ಮಲ್ಪಡೋದು ಅಂಜನೆ ಪ್ರಚಾರದ ಬಗ್ಗೆ ಅನ್ ಪನೊಂದಿದ್ದೆ ಪನ್ನಗ ಒಂಜಿ ವ್ಯಕ್ತಿನ ಬಗ್ಗೆ ಅನ್ ಪನೋಡೆ ಅವು ಭಾಳ ಜಗನ್ನಾಥ್ ಶೆಟ್ಟರ್ ಅವ್ರ ದಾಯಕಂದು ಗೊತ್ತು ನಾನು ಎದುರು ಲೆಪ್ಪನ ಬರ್ಬಣೆ ಇದ್ದಾರೆ ಎರಡು ಕುಲ್ಲೇರೆ ಬಟ್ ಆರು ಒಡೆಮುಟ್ಟ ಬಂಡೆ ಇಂಕ್ಲ ಕೆಲವು ಮಾತು ಯಾರು ಟೆನ್ಷನ್ ಲಾಸ್ಟ್ ಮಿನಿಟ್ ಬಂದ್ಬಿಡ ಬಾಳಣ್ಣ ಇಂಚ ಪ್ರೆಸ್ದಾಗ್ಲಿ ಕೊಂಚ ಪನ್ಲೆ ಹೆಂಗೆ ಏರನ್ ಮಾತು ಎಪ್ಪಡು ಗೊತ್ತಾ ಒಂದಿಜ್ಜಿಂದು ಮುರಣಿಲ ಅಂಚಿನೆ ಕಾಂಡ ಬಂತಿನಾರಿಗೆ ಆಂಡಲ ಬೈಯಾಗ ಮಾತ ಪ್ರೆಸ್ದಾಗ್ಲಿ ಒಟ್ಟು ಮಲ್ದಿರು ಇಡೆಮುಟ್ಟ ದಾದ ಪಂಡಲ ಏನು ನೆಕ್ಸ್ಟ್ ಲೆವೆಲ್ ರೀಚ್ ಮಲ್ಬರ ಭಾಳ ಜಗನ್ನಾಥ್ ಶೆಟ್ಟರ್ ಮಲ್ಲ ಸಹಕಾರ ಕೊಡ್ತಾರೆ ಥ್ಯಾಂಕ್ ಯು ಇರನ್ನ ಟೀಮ್ನ ಮೆಂಬರ್ ಇರು ನನ್ನ ಪಿ ಆರ್ ಓದ್ ಇರನ್ನ ಅಣ್ಣ ಲೆಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಯಾನ್ ಕೆಲವು ಪಾಯಿಂಟ್ ಪಂದೆ ಉಪ್ಪುಜಿ ಕೆಲವು ಯಾವಂತ ಇಂಚ ವಿಷಯ ಅದು ಆರೇ ಒಂದು ಸ್ಕ್ರಿಪ್ಟ್ ಮಾಡಿದ್ರೆ ಏನು ಕಳಪಡು ಒಂದು ಬೇರೆ ಥ್ಯಾಂಕ್ ಯು ಅಣ್ಣ ಅಂಜನಿದ್ದೆ ಸರ್ಕಸ್ದ ಕೆಲವು ಅಂಚಂದ ಬಂದೆ ನಾನು ಈ ಸರ್ಕಸ್ ಸಿನಿಮಾ ದ ಬೆಸ್ಟ್ ಸಿನಿಮಾ ಅಂತ ಪನಯಾನ ಸರ್ಕಸ್ ಒಂಜಿ ಆರ್ಡಿನರಿ ಸಿನಿಮಾ ಒಂಜಿ ಎಡ್ಡೆ ಸ್ಟೋರಿ ಉಪ್ಪುನಂಚ ಒಂಜಿ ಪಪ್ಪನ ಇಮೋಷನ್ ತೋಜವನಂಚ ಒಂಜಿ ಆರ್ಡಿನರಿ ಸಿನಿಮಾ ಐನಿಕ್ಲ ಎಕ್ಸ್ಟ್ರಾರ್ಡಿನರಿ ಹಿಟ್ ಮಲ್ದು ಕೊರೆ ಐತಾರ್ಥ ಸರ್ಕಸ್ 100% ಮಾದರಿಗಳ ಇಷ್ಟ ಪಡೋದ ಪನಯಾನ ಒಂಜಿ ಕೆಲವರಿಗೆ ಆವು ಒಂಚೂರು ಕಾಮಿಡಿ ಬರ್ತಿ ಒಂಚೂರು ಬೇತೆ ಬೋರ್ಡ್ ಅಂಚಿನ ಮಾತು ಉಪ್ಪು ಅಡ ಖಂಡಿತ ಕ್ರಮೇಣ ಸಮಯ ಬೋರ್ಡು ನಂಗೆ ಹೊರಾನೆ ಮಾತ ಚೇಂಜ್ ಬಂದಿರ್ಬೋಡ ಒಂಜಿ ಗಂಜಿ ಉನ್ಪುನಲ್ಪ ರಪ್ಪ ಬತ್ತದು ಬೇತವ ಫುಡ್ ಕೊಡೋದು ತಿನ್ಲೆ ಪಂಡ ಆಬುಜಿ ಗಂಜಿ ದೊಡ್ಡ ಒಂದು ಚಟ್ನಿ ಬಾವಡು ಒಂದು ಸುಕ್ಕ ಬಾವಡು ಅಂಚ ಚೇಂಜಸ್ ಇದೆ ಪರ್ಸೆಂಟೇಜ್ ತೂನಾಗ ನಮ್ಮ ಸ್ಟೋರಿ ಪರ್ಸೆಂಟೇಜ್ ಅಂತ ಜಾಸ್ತಿ ಮಲ್ತಮ್ಮಳು ಕಾಮಿಡಿ ದುಮ್ಮು ಮಾತೆ ಎಂಕ್ಲೆಂಚ ಒಂಜಿ ಲವ್ ಸೀನ್ ಅಂತ ಬರೆಯನಾಗ ಅಂಡ್ ಕಾಮಿಡಿಯೇ ಮಲ್ತೊಂದಿದ್ದ ಬಟ್ ಈ ಸಲ ಅಂಚ ಮಲ್ತದೆ ಒಂಜಿ ಹೀರೋಯಿನ್ಗೆ ಅದನ್ನ ಕನ್ವೆ ಮಲ್ಪಡೋದನ್ನ ಹೀರೋನೇ ಕನ್ವೆ ಮಲ್ಪಾಡು ಹಾಗೆ ಕಾಮಿಡಿಯನ್ಸ್ ಬೋರ್ಡ್ ನಿಜ ಅಂಚಿನ ಮಾತ ಚೇಂಜಸ್ ಮಲ್ದ ಸೊ ಚೇಂಜಸ್ ಆವು ಫ್ಯೂಚರ್ ಡೆಫಿನೆಟ್ಲಿ ನಿಕ್ಲ ಮಾತ ಸಪೋರ್ಟೆಡ್ ಅವೇ ಥ್ಯಾಂಕ್ ಯು ಬೊಕ್ಕ ಎಂಕಲ ಪ್ಲಾನ್ ಇತ್ತು ಒಂಜಿ ಎಂಡ್ ಗಾನಾಗ ಒಂಜಿ ನೂದು ಥಿಯೇಟರ್ ರಿಲೀಸ್ ಆಪುನಂಚ ಆಂಡ ಒಂಜಿ ತುಳುತ ಮಲ್ಲ ಸಾಧನೆ ಆವೊಂದು ಆಂಡ ನಿಕ್ಲ ಮಾತ ಸಪೋರ್ಟೆಡ್ ಜನಕುಲ್ನ ಸಪೋರ್ಟೆಡ್ ರಡ್ನೇ ವಾರ ಅಲ್ಲ ಫಸ್ಟ್ ವಾರದ ಲಾಸ್ಟ್ ದಿನ ಗುರುವಾರ 21 ರಜೆ ಇತ್ತನೆ ಆನೆಯೇ 114 ಥಿಯೇಟರ್ ರಿಲೀಸ್ ಆಪುಲಾಗಾಂಡು ವಿಚ್ ಇಸ್ ಅ ರೆಕಾರ್ಡ್ ಅವು ನಮ್ಮ ಎನ್ನರ್ಲ ಸಾಧ್ಯ ಇಜ್ಜಾಂಡು ಇಡೆಮುಟ್ಟ 14 ದೇಶ ರಿಲೀಸ್ ಆಂಡು 124 ಲೆಕ್ಕಡ್ 124 ಉಂಡಾಯಿರ್ದು ಜಾಸ್ತಿ ಆಪುಂಡು ಎಲ್ಲ ಕೂಡ ಬಹರೇನ್ ಮಸ್ಕತ್ ಬೊಕ್ಕ ಕತಾರ್ಡ್ ಟೋಟಲ್ 14 ಥಿಯೇಟರ್ ರಿಲೀಸ್ ಆವೊಂದುಂಡು ಅವು ಆ್ಯಡ್ ಆತಜ್ಜಿ ಅವಳು ಆ್ಯಡ್ ಆಡ್ದ ನೆಲಕಡ್ 130 ಮುಟ್ಟ ಥಿಯೇಟರ್ ರಿಲೀಸ್ ಆಪುಂಡು ಅವನು ಮಲ್ಲ ಎಂಕಂದ ತುಳು ಭಾಷೆಗೆ ಒಂಜಿ ಸಾಧನೆ 130 ಥಿಯೇಟರ್ ಒಂಜಿ ಸಿನಿಮಾ ರಿಲೀಸ್ ಆಂಡು ಅಂಚನೆ ಭಾರತ್ ಸಿನಿಮಾಸ್ದಾಗಲಿ ಒಂದು ನಾನು ಥ್ಯಾಂಕ್ ಯು ಪನೋಡಿ ಪ್ರೆಸ್ ಮೀಟ್ ಮುಖ್ಯನ ದಾದ ಮಂಡ ಎಂಗ್ಲಿಗೆ ಬಾರಿ ಒಂದು ನಿಕ್ಲ ಪ್ರತಿ ಪ್ರೆಸ್ ಮೀಟ್ ನಾವು ಪನೊಂದಿದ್ದ ಇನ್ಕಮ್ ಯಾವುದು ಯಾಕೆ ಮಂಡ ನಂಗೆ OTT ಇಜ್ಜಿ TV ಇಜ್ಜಿ ಐದೊಟ್ಟಿಗೂ ಥಿಯೇಟರ್ದಾಗಲ ಪರ್ಸೆಂಟೇಜ್ ಯಾವುದು ಇಂದು ಬಟ್ ನಮ್ಮ ಭಾರತ್ ಸಿನಿಮಾಸ್ದ ಭಾಳ ಒಂದು ಬಾಲಣ್ಣೆ ಬಾಲಕೃಷ್ಣ ಶೆಟ್ರ್ ಸೊ ಆರು ಯಾನ್ ಪನ್ನಗನೆ ಯಾನಾರ ಬೋದು ಪಂಡ ಕನ್ವರ್ಸೇಷನ್ ಬಾಬಾ ಆರೆ ಯಾನ್ ಬೆತ್ತದಾಲ ಬಿಸ್ನೆಸ್ ದ ಪಂಡಿ ಜರಡ ಪಂಡ ಅಣ್ಣ ತೂಲೆ ಇಂಚಂಚಿ ಈರೆಗೆ ಗೊತ್ತು ಎಂಗ್ಲೆ ಏತು ಮಾತ ಭಂಗವೇದ ಈತ್ ಭಂಗ ಬರ್ತದೆ ಲಾಸ್ಟ್ ಆನಾಗ 30% ಆದ ಮೂಜುವಾರಡ್ದು ಎಂಕ್ಲಿಗೆ ತುಲೆ ಎನ್ನ ಒಂಜರ ಕೋಟಿ ಆನಾಗ ಈತ ಟೈಮ್ ಆವು ಇಂಚ ಆನಾಗ ಒಂಜಿ ವೇಳೆ ಇರ್ನಮಗೆ ಪಿಕ್ಚರ್ ಮಲ್ತಾನೆ ಇರ್ ನೆಕ್ಸ್ಟ್ ತುಳು ಪಿಕ್ಚರ್ ಮಲ್ಪಲೆ ಏನು ಪನ್ಪರ ಅನ್ಕೇನಾಡ ಆದೇ ಬಂತೀನಿ ಬೆದ್ದಾಲ ಬಂದಿಜೇರು ಅವ್ರ ಅರ್ಥ ಬಂತೊಂಡ್ರಿ ಹಿಂಗೆ ಅರ್ಥ ಒಂದೊಂದು ತುಳು ಕೇತು ಬಂಗೊಂಡು ಒಂದು ಟಕ್ಕಾರ್ ಬಂಡೇರು ಖಂಡಿತ ಏರ್ ಮಾತ ಭಂಗ ಬರ್ಬಾರ ಆಗ್ಲಿ ನಾನು ಸಹಾಯ ಮಲ್ಪ ಒಂದು ಇಲ್ಲೇ ಕ್ಲಾಸ್ ಮಾಡಿರು ಅರ್ನ ಮಾತ ಪ್ರಾಪರ್ಟಿ ಟೋಟಲ್ ಒಂಜಿ ವಾರಡ್ 18,000 ಜನ ಬರೋಡು ವಿಚ್ ಇಸ್ ಎವರೇಜ್ ನಂಬರ್ ಒಂದು ಎಡ್ಡೆ ಸಿನಿಮಾಗೆ ಬರ್ಪುಣ ಅದು ಜನ 18,000 ಜನ 4 ಪ್ರಾಪರ್ಟಿ ಸೇರಿದು ಬರ್ತೇರು ನಾನು ಫಸ್ಟ್ ವೀಕ್ ಆಗ್ಲೇ ಮಾತ ಕನ್ನಡಕ್ಕೆ ದಾದ ಫಸ್ಟ್ ವೀಕ್ 50%, ಸೆಕೆಂಡ್ 47.5, ಥರ್ಡ್ ವೀಕ್ 45, ಫೋರ್ತ್ ವೀಕ್ 40, ಫಿಫ್ತ್ ವೀಕ್ 35, ಸಿಕ್ಸ್ತ್ ವೀಕ್ 30 ಈ ಪರ್ಸೆಂಟೇಜೇ ಕೊರ್ಕೊಂಡು ಒತ್ತೊಂಡಿರು ಅವು ಸರ್ಕಸ್ದ ಮುಖೇನ ಒಂಜಿ ಬಾರಿ ಮಲ್ಲ ಹೆಲ್ಪ್ ಆತನು ಬಾಲಕೃಷ್ಣ ಶೆಟ್ಟರ್ನ ಮುಖೇನ ಭಾರತ್ ಸಿನಿಮಾಸ್ದ ಮುಖೇನ ಅಂಜನೆ ನಮ್ಮ ಸಿನಿ ಗ್ಯಾಲಕ್ಸಿದ ಶಶಿಧರ್ ಕೋಡಿಕಲ್ ಸೊ ಮೇರೆಲ್ಲ ನೀನು ತೂದ್ದಾದ ಬಂಡೇರು ಎಂಕ್ಲರ ನಿಕ್ಲೆ ಸಪೋರ್ಟ್ ಮಲ್ಪ ಅಂದ್ರೆ ಸಿನಿ ಗ್ಯಾಲಕ್ಸಿದಕ್ಕೆಲ್ಲ ಕನ್ನಡದ ಪರ್ಸೆಂಟೇಜ್ ಕೂಡ ಒತ್ತೊಂದೇರು ಓನ್ಲಿ ನನ್ನ ತುಂಬದ ದಿನಟ್ಟು ಸಿನಿ ಪಾಲಿಸ್ ಅಂಚಿನ PVR ದಕ್ಕೆಲ್ಲ ಒಂದು ವೇಳೆ ಟ್ರೈ ಮಂತ ಬಟ್ ನಲ್ಲದಲ್ಲ ಪಾಸಿಟಿವ್ ರೆಸ್ಪಾನ್ಸ್ ಬೈದಿಜಿ ಒಂದು ವೇಳೆ ಅಕ್ಕಲ್ನ ಏನು ಮಲ್ತೇವೆ ತುಳು ಸಿನಿಮಾ ರಂಗ ಒಂದು ಭಾರಿ ಮಲ್ಲ ಬೂಸ್ಟಪ್ ಒಂದು ಓವರ್ ಆಲ್ ಇನ್ಕಮ್ ತೂನಾಗ ಒಂದು 20% ಇನ್ಕಮ್ ಜಾಸ್ತಿ ಅಲ್ಲ ಕಾಪುಂಡು ಓವರ್ ಆಲ್ ಅವು ಆವಾಡನೆ ಎಂಕ್ಲ ಮತ್ತ ಎನ್ನು ಮೇ ಬಿ ಫ್ಯೂಚರ್ ಆವು ಇಟ್ಟು ಸದ್ಯ ಗೀತ ಆತನ ಐ ಕ್ಯಾನ್ ಥ್ಯಾಂಕ್ ಯು ಬಂತ ನಕ್ಲೆ ಟೀಮ್ದ ಉಲೈಡ್ ಅಕ್ಲನ ಕೋಆರ್ಡಿನೇಷನ್ ಬಗ್ಗೆ ಅದು ಸಿನಿಮಾ ಎಂಚ ಪೋತುನು ನೆತ್ತ ಬಗ್ಗೆ ಪೂರೆಲ್ಲ ಪಾತಿರ್ದಿರು ಬೀಂಗ್ ಡಿಸ್ಟ್ರಿಬ್ಯೂಟರ್ ಎಂಕ್ 100 ಥಿಯೇಟರ್ ಜನ 130 ಥಿಯೇಟರ್ ಅದು 14 ದೇಶದ ಜರ್ನಿದ ಬಗ್ಗೆ ಒಂದು ಎಲ್ಲೆಡೆ ನಾನು ಪಾತಿರ್ದು ಮುಗಿಪಾವೆ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್
ಸ್ಟಾರ್ಟಿಂಗ್ ಹಿಡಿದಿಂಚಿ ನೆಕ್ ಆ ರೀತಿ ವರ್ಕ್ ಮಂತೊಂದುಲ್ಲ ಬಟ್ ರೂಪೇಶ್ಗೆ ಫಸ್ಟ್ ಆಫ್ ಆಲ್ ಎಂಕ್ಲೆ ಒಂದು ಡಿಸ್ಕಷನ್ ಮಂತಿತ್ತ ಒಂದು 50 ಸೆಂಟರ್ಸ್ ಈ ಸರ್ತಿ ಎಂಕ್ಲೆಗ್ ಕವರ್ ಆವಡೆ ಒಂದು 2 ವೀಕ್ಸ್ ಅನ್ನಾಗ 50 ಸೆಂಟರ್ಸ್ ಆವಡೆ ಬಂದಿದೆ. ಸೊ ಪ್ರತಿ ಸರ್ತಿ ರೂಪೇಶ್ ಥಿಯೇಟರ್ ಎದುರ್ಬೋದು ಆ ಪ್ರಮೋಷನ್ ವಿಡಿಯೋ ಮಂತ್ನಾಗ ಯಾರು ಪಂಡ್ರು 50 ಸೆಂಟರ್ಸ್ ಆಪು ನೆಕ್ಸ್ಟ್ ವೀಕ್ ಅವೆಲ್ಲ ಮೆನ್ಷನ್ ಮನ್ ಪ್ಲಾನ್ 50 ಪನ್ಪಿನತ್ತು 75 ಪನ್ಪಿನ್ ಯಾನ್ ಬೈಟ್ ಬತ್ತು ನಿರೋಣ 75 ಆವಡತ್ತೆ ಆತೇಜಿಂದೆ ಬಟ್ ಲಕ್ಕಿಲಿ ದೇವರನ ಕೃಪೆ ಎಂಚೆತ್ತನ್ ಪಂಡ 75 ಹತ್ತು ಸೊ ಆ ಪನ್ಲೆಕ್ಕನೆ ಥರ್ಸ್ಡೇ 29th ದಾನಿ 100 ಥಿಯೇಟರ್ಸ್ ಕ್ರಾಸ್ ಆಪನ್. ಸೊ ಎಲ್ಲಿಯ ವಿಷಯ ಆಯ್ತು ಇನಿ ತುಳುಕು ಓಲ್ ಮಾರ್ಕೆಟ್ ಇಜ್ಜಿ ನಮ್ಮ ಪಾತೆರೊಂದಿಲ್ಲ ಖಂಡಿತವಾದ್ಲ ಮೂಲ್ ಮಾರ್ಕೆಟ್ ಉಂಡು ನೆಕ್ ಪೂರಕವಾದ ಎಂಕ್ಲೆಗೆ ಸಪೋರ್ಟ್ ಮಂದಿನಿ ಬಾಲಕೃಷ್ಣ ಶೆಟ್ಟಿ ಭಾರತ್ ಸಿನಿಮಾಸ್ ಹಾರೆ ಅದನ್ನು ಸುಲಭ ಪಂಡದು ಮುಗಿಪಾಯರು ಯಾಕಂದ್ರೆ ಎಲ್ಲಿಯ ವಿಷಯ ಆಯ್ತು ಥಿಯೇಟರ್ ಕುಲ್ಲು ಒಂದು ಸ್ಕ್ರೀನ್ ಎದುರು ಪ್ರಮೋಷನ್ ಮಂತೊಂದು ಉಪ್ಪುನಾಗ ಆ ಮನಸ್ಸಿಗೆ ಬೈದಿನ ಬೇಜಾರು ಇವತ್ತು ಒಂದು ಕನ್ನ ನೀರ್ದು ಎರೆ ಬಾಕಿ ದಾದ ಅವನೊಂದು ಇಂಚಿನ ಎಂಕ್ಲಿ 1 ಕೋಟಿ ಇನ್ವೆಸ್ಟ್ಮೆಂಟ್ ಪಾಡ್ದ ನಿನ್ನೆ ರಿಕವರ್ ಮನ್ಪೋಡು ಪಾಂಡ ಎಲ್ಲೇ ವಿಷಯ ಆಗ್ತದೆ ಬಟ್ ಈ ಪರ್ಸೆಂಟೇಜ್ ದಾದಾಂಡಲ್ಲಿ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಆಂಡಿಂದಾಂಡ ಖಂಡಿತವಾಗ್ಲೂ ಅವು ಮಲ್ಲ ಮಟ್ಟದ ಇಂಡಸ್ಟ್ರಿಗೆ ಹೆಲ್ಪ್ ಆಪುನ್ ಪನ್ಪುನ ಒಂದು ರೂಪೇಶ್ನ ಪಾತೆರ ಇಮಿಡಿಯೇಟ್ ಅವೇದಿನ ಪೋದು ಬಾಲಕೃಷ್ಣ ಶೆಟ್ಟಿಡ ಆರ್ ಪಾತೆರ್ವೇರೆ ದೇವರನ ದಯನೋ ಮ್ಯಾಜಿಕ್ ಆತನ ದಾದ ಪಾತೇರಿಯರು ಹೆಂಚ ಪಾತೇರಿಯರು ನಂಗೆ ಗೊತ್ತುಜಿ ಅಕ್ಲ ರಜ್ಜನತ ಕಾನ್ವರ್ಸೇಷನ್ ಬಟ್ ಆರ್ ಇಮಿಡಿಯೇಟ್ ನೆಕ್ಸ್ಟ್ ಡೇ ಎತ್ತದು ಆಯ್ಕೆ ಒಂಜಿ ವರ್ಕೌಟ್ ಮಂತದು ಒಂದು ಮಿನಿಮಮ್ ಕ್ಲಾಸ್ ಅವು 18,000 ಬಂದು ಒಂದು ಮಿನಿಮಮ್ ಕ್ಲಾಸ್ ಒಂದು ಎಡ್ಡೆ ಸಿನಿಮಾಗೆ 14,000 ಜನ ಆಕೆನ ಮಾತ್ರ ಪ್ರಾಪರ್ಟಿ ಸೇರ್ಸಾದ ತೊಂಬರ್ಪಿನಿ ಅದು ಜಿಂಜಾವನ ಒಳ್ಳೆ ವಿಷಯನೇ ಇತ್ತು ಆಯ್ಕೆ ಬೋರ್ಡ್ ಆಫ್ ನಂಚಿನ ಸಪೋರ್ಟ್ ಆರ್ ಕೊಡ್ತೇರು ಆ ಮಿನಿಮಮ್ ಕ್ಲಾಸ್ ದಾದೊಂಡು ಅವೇನು 18,000 ಮೆಂಬರ್ಸ್ ತೂಂಡ ಈ ಪರ್ಸೆಂಟೇಜ್ ಏನು ಕೊರ್ಪೆ ಪನ್ಪನ ಒಂಜಿ ನಿರ್ಧಾರ ಅದು ಓ ರೀತಿ ಪೂರ ಹೆಲ್ಪ್ ಆತನ್ ಪಂಡ ಐತೆ ಪುತ್ತೂರು ಥಿಯೇಟರ್ದ ಬಗ್ಗೆ ಪಾತೆರೋಡ ಅಂಡ ಅರುಣ ಥಿಯೇಟರ್ ಇತ್ತೆ ಇಜ್ಜಿ ಕ್ಲೋಸ್ ಆತನ್ ಅಂಡ ಲಕ್ಕೀಲಿ ಈ ಪರ್ಸೆಂಟೇಜ್ ಹಿಡ್ದು ಅದು ಎಂಕ್ಲೆಗ್ ತುಳುಟು ಯೂಶ್ವಲಿ 5 to 6 weeks ದಾದ ರೆವೆನ್ಯೂ ಅರುಣ ಥಿಯೇಟರ್ ಕೊರ್ಪುಂಡ ಅವು ನಂಗೆ ಖಾಲಿ ರಡ್ಡು ವಾರಡ್ ಸರ್ಕಸ್ ನಂಗೆ ರಿಕವರ್ ಮಂತೊಂದು ಆತನೆ. ಸೊ ಯಾನ್ ಪನೊಂದಿಲ್ಲ ಅನ್ನೋ ವಿಷಯದಾದ ಪಂಡ ಬಾಲಕೃಷ್ಣ ಶೆಟ್ಟಿ ಅಂಡ್ ಭಾರತ್ ಸಿನಿಮಾಸ್ ದಾದೊಂಡು ನಮ್ಮ ತುಳುನಾಡ್ದಾದಂಥ ಓಲ್ಪೂರ್ ಹಾಕ್ಲಿನ ಪ್ರಾಪರ್ಟೀಸ್ ನನ್ನ ದುಂಬಗೆ ಬರ್ಕೊಂಡು ಆತು ತುಳು ಇಂಡಸ್ಟ್ರಿಗೆ ಫೇವರ್ ಆಯರುಂಡು PVR ಬೊಕ್ಕ ಸಿನಿ ಪೊಲೀಸ್ ಆ್ಯಂಗಲ್ ಮಸ್ತ್ ಟ್ರೈ ಮಂತೊಂದಿಲ್ಲ ಬಟ್ ಒಂಚೂರು ನೆಗೆಟಿವ್ ಪನ್ಪುಜಿ ಬಟ್ ಯಾರಂದು ಎಂಕ್ಲೆಗ ನನ್ನ ಡೆಲ್ಲಿ ಮುಟ್ಟೈತೇರುಂಡು ಆ ವಿಷಯ ಅಂಡ್ ಆಯ್ತಾ ಪಿರ ನನ್ನಲ್ಲ ಬಿಡ್ತುಜ ಸ್ಟಿಲ್ ವರ್ಕಿಂಗ್ ಆನ್ ಇಟ್ ಗೊತ್ತುಜಿ ನಾನು ಒಂಜಿ ವಾರ ಬಿಡ್ದ 2 ವಾರ ಬಿಡ್ದ ಆಯ್ತಾ ರಿಸಲ್ಟ್ ದಾದೊಂದು ಗೊತ್ತಾವು ಕನ್ನಡದ ಆಯ್ಜಿನ ಅಟ್ಲೀಸ್ಟ್ ಅದಂಡಲ್ಲ ಬೆಟರ್ ಪರ್ಸೆಂಟೇಜ್ ಬರುವ ಒಂದು ವೆಯ್ಟ್ ಮಂತೊಂದಿಲ್ಲ ಬಟ್ ಒಂಜಂತೂ ಖಂಡಿತ ಭಾರತ್ ಸಿನಿಮಾಸ್ ಅಪ್ಕಮಿಂಗ್ ಪ್ರಾಜೆಕ್ಟ್ಸ್ ಅಂತ ಒಂದು 4 ಪ್ರಾಜೆಕ್ಟ್ ಉಂಡು ಬೈ 2025 ಸುಮಾರು ಸೆಂಟರ್ಸ್ ಆ್ಯಡ್ ಆಯರುಂಡು ತುಳು ಇಂಡಸ್ಟ್ರಿದ ಪ್ರತಿ ಊರಿಲ ಭಾರತ್ ಸಿನಿಮಾಸ್ಗೆ ಬಾಲಕೃಷ್ಣ ಶೆಟ್ಟಿಗೆ ನಮ್ಮ ಮಸ್ತ್ ಥ್ಯಾಂಕ್ಫುಲ್ ಆಗಿ ಕೊಡು ಯಾಪಂಡ ಎಲ್ಲೇ ವಿಷಯ ಆಯ್ತು ಆರ್ನ ಪ್ರಾಪರ್ಟೀಸ್ ಏತ್ ಆ್ಯಡ್ ಆನ್ ಬರ್ಪುಂಡ ಆತೆ ತುಳು ಇಂಡಸ್ಟ್ರಿದ ಸ್ಟ್ಯಾಂಡ್ ದೆಪ್ಪುಂಡು ಪ್ರೊಡ್ಯೂಸರ್ಸ್ಗೆ ಅಕ್ಲಿನ ರಿಕವರ್ ಮಂತೊಂದರೆ ಮಲ್ಲ ಮಟ್ಟದ ಹೆಲ್ಪ್ ಆಪುಂಡು ಅವು ಎಲ್ಲೇ ವಿಷಯ ಅಂತೂ ಅತ್ತೆ ಆಯ್ತು ಏನು ಪ್ರತಿ ಊರಿಲ ಆಯ್ತು ಲಾಸ್ಟ್ ಟೈಮ್ ಎಂಕ್ಲಿನ ನೆತ್ತ ಬಗ್ಗೆ ಪಾತಿರ್ನಾಗ ಈ ಕ್ಲಾಸ್ದ ಬಗ್ಗೆ ನಮ್ಮ ಮೆನ್ಷನ್ ಮದ್ದಿದ್ದಾನು ಎಂಕ್ಲ ಪೋಸ್ಟರ್ದ ಬಗ್ಗೆ ಈ ಕ್ಲಾಸ್ದ ಬಗ್ಗೆ ಪ್ರತಿಯೊಂದು ಮೂವಿ ಮೇಕರ್ ನಕ್ಲಿಗ್ಲ ತೆರಿಪಾವನು ನಿಕ್ಲನ ಮೂಲಕ ಆವುಡ್ ಪಂಡದ ಯಾನಕ್ಕೆ ಏನೊಂದಿಲ್ಲ ದಯ ಪಂಡ ಪ್ರಮೋಷನ್ ಏತ್ ಇಂಪಾರ್ಟೆಂಟ್ ಸುರುತ್ತ ವಾರ ಜನ ಕನಕ್ತದ ಆ ಪರ್ಸೆಂಟೇಜ್ನ ಅಕ್ಲು ದೆತ್ತೊಂದು ನಂಚಿದ ಒಂದು ಟಾಸ್ಕ್ ಅವು ಅಕ್ಲು ಮನ್ಪೊಡು ಪಂಪನ ನಂಚಿದ್ನ ಯಾನಕ್ಕೆ ಏನೊಂದಿಲ್ಲ ಅವೇ ರೀತಿ ಕೊಡೋರ ಬಾಲಕೃಷ್ಣ ಶೆಟ್ಟಿಗೆ ಆ್ಯಂಡ್ ಭಾರತ್ ಸಿನಿಮಾಸ್ಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಒನ್ಸ್ ಅಗೇನ್ ಎಂಕ್ಲ ಈ ಟೀಮ್ದ ಒಂಜಿ ಪಾರ್ಟ್ ಆದ ನನಗೆ ಕ್ಯಾರಿ ಮಂತ್ ಪೋಯಿನಕ್ಕೆ ಮಸ್ತ್ ಥ್ಯಾಂಕ್ ಯು ಪನ್ನೋದಿಲ್ಲ ಥ್ಯಾಂಕ್ಸ್. ತುಳು ಪ್ಯಾನ್ ಇಂಡಿಯಾ ಪಂಡ ಪ್ಯಾನ್ ಇಂಡಿಯಾ ರಿಲೀಸ್ ಪಂಡ ನಮ್ಮ ಎಟ್ ಎ ಟೈಮ್ ಇಂಡಿಯಾದ ಓಲ್ಮಾದ ಸೆಂಟರ್ಸ್ ಉಂಡು ಪಂಡ ಓಲ್ಮಾದ ತುಳು ಜನ ಬರ್ರೆ ಸಾಧ್ಯ ಒಪ್ಪನ ಸೆಂಟರ್ಸ್ ಉಂಡು ಇನ್ನು ಎಟ್ ಎ ಟೈಮ್ ರಿಲೀಸ್ ಮಲ್ದ ಸೊ ಅವು ಪ್ಯಾನ್ ಪಂಡ ಮಾತಾದಿಕ್ಕಡ್ಲ ರಿಲೀಸ್ ಮಲ್ತೊಂದಿಲ್ಲ ಪಂಪನ ವಿಷಯನ ಪ್ಯಾನ್ ಇಂಡಿಯಾ ರಿಲೀಸ್ ಅಂದ್ ಪ್ಯಾನ್ ಇಂಡಿಯಾ ಪಂಡ ಕಾನ್ಸೆಪ್ಟ್ ಇದಾದ ಪಂಡ ಮಲ್ಟಿಪಲ್ ಥಿಯೇಟರ್ ಎಟ್ ಎ ಟೈಮ್ ರಿಲೀಸ್ ಸೊ 114 ಥಿಯೇಟರ್ ಒಟ್ಟಿಗೂ ರಿಲೀಸ್ ಆಯ್ನಂಚಿನ ಸುರುದ ಸಿನಿಮಾ ಸೈನ್ ಎಂಕ್ಲ ಪ್ಯಾನ್ ಇಂಡಿಯಾ ಅಂತ ಅಂದ್ಬಂದು
ಕಡೆಗಾದ ಮಾದರಿಗಳ ಮಾಧ್ಯಮ ಮಿತ್ರರಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಎರನಾಲ ಪಾತ್ರನಾಗ ಪುದರ್ ಬಿಡ್ದುಬೋದು ಎರಗಾಲ ಥ್ಯಾಂಕ್ಸ್ ಮಾಡಾಕ್ಲೆ ಮಾತ ಥ್ಯಾಂಕ್ ಯು ಅಂಚನೆ ಸೋಷಿಯಲ್ ಮೀಡಿಯಾದಾಗ್ಲಿಗೆ ಥ್ಯಾಂಕ್ ಯು ಮಾಡೋಣ ಮಾಧ್ಯಮದಾಗ್ಲ ಐಟ್ ಸೋಷಿಯಲ್ ಮೀಡಿಯಾದಾಗ್ಲ ಬರ್ಬೇರು ಅಗ್ಲಿ ಪಾಪ ನಮ್ಮ ಇಂಚಿನ ಪಂಡಲ ಏನು ಮಲ್ತು ಬಿಡೋದಿದ್ದಾರೆ ಪ್ರಮೋಟರ್ಸ್ ಆದಪ್ಪು ಆ್ಯಂಡ್ ಅಂಚನೆ ಎಂಕಲ್ನ ಶರಣ್ ಇಲ್ಲ ಶರಣ್ ಚಿಲಿಂಬಿ ಯಾರು ಆಕ್ಲ ಮಲ್ದೇರು ಅವ್ರನ್ನ ಸೋಷಿಯಲ್ ಮೀಡಿಯಾ ಎಲ್ಲ ಮತ್ತೆ ಸಪೋರ್ಟ್ ಮಲ್ದೇರು ಥ್ಯಾಂಕ್ ಯು ಮಾತ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್ ನಕ್ಲಿಗೆಲ್ಲ ಥ್ಯಾಂಕ್ ಯು ಅಂತ ಆ್ಯಂಡ್ ಮಾಧ್ಯಮ ಮಿತ್ರರಿಗೆ ಆ್ಯಂಡ್ ಸ್ಪೆಷಲ್ ಥ್ಯಾಂಕ್ ಯು ಪ್ರತಿ ತುಳು ಸಿನಿಮಾ ಬರೇನಾಗ ಅದನ್ನ ಸಿನಿಮಾ ಒಂದು ಧೈರ್ಯ ಒಪ್ಪುಡು ತುಳು ಜನಕ್ಕೂ ಕೈ ಬಿಡ್ಪುಜೇರು ದಯಪಣಿತ ಏನಿಲ್ಲ 1.5 ಕೋಟಿ ಪಾಡ್ದು ಈ ವರ್ಷದ ಟೈಮು ಒಂಜಿ ಮೇಟ್ ಸ್ಟೂಡೆಂಟ್ನಾಗ್ಲ ಎಕ್ಸಾಮ್ದ ಟೈಮು ಒಂಜಿ ವೇಳೆ ಜನ ಬತ್ತಿಜೇರ್ನ ಎಂಗ್ಲಿಗೆ ಬ್ಲ್ಯಾಂಕ್ ನಮ್ಮ ದಾಲೆಂಜಿ 1.5 ಕೋಟಿ ಬಣ್ಣ ಅದು ಎಲ್ಲಿ ಅಮೌಂಟ್ ಅತ್ತು ಪಾರಿ ಮಲ್ಲ ಅಮೌಂಟ್ ತುಳುಕವು ಸೊ ಅವು ರಿಕವರ್ ಆದ ಜನ ಬಹುಶಃ ಯಾನ್ ಪಂತಜಿ ಮುರಣಿ ಎರಡಲ್ಲ ಬಟ್ ಯಾನ್ ಇನ್ನೊಂದಿತ್ತು ಒಂದು ರಿಕವರ್ ಆದ ಜನ ನೆಕ್ಸ್ಟ್ ಯಾನ್ ಡೆಫಿನೆಟ್ಲಿ ಯಾನ್ಲ ಕಾಸು ಪಾಡ್ರೆ ಏರಿಗೆ ಬಣ್ಣ ಯಾನ್ ಡೈರೆಕ್ಷನ್ ಬಂದ್ಬಿಡ ಸಿನಿಮಾ ಮಲ್ಪ ಯಾನ್ ಅನ್ನೋದು ಯಾಕೆ ಬಂಡ ಅವು ಒರಿಯನ್ನ ಕಾಸ ಬೆಂದಿನ ಕಾಸು ಮಕ್ಕಳು ಬೆಂದದಕ್ಕಂತದ್ದು ನಂಗೆ ಬಾಡು 1.5 ಕೋಟಿ ಬಣ್ಣಗಳು ಬಿಸ್ನೆಸ್ಗೆ ಬಾಡ್ನ 2 ವರ್ಷ ಏತೋ ಬಡ್ಡಿ ಬರುವಾಗ್ಲಿಗೆ ಅಯ್ಯನ್ಕಂತ ಸಿನಿಮಾಗೆ ಬಾಡೋರು ಬಣ್ಣ ಏನ ಜವಾಬ್ದಾರಿ ಎತ್ತುಕೋರ್ಪಣ ಅಂಜಾದು ಏನಿತ್ತು ದೂಳ ವರ್ಕೌಟ್ ಆಗಿ ನಾನು ಆ್ಯಕ್ಟಿಂಗ್ ಮಾಡ್ತದೆ 1 ವರ್ಷ ತುಂಬೊಬ್ಬೆ ಡೈರೆಕ್ಷನ್ ಮಾತು ಬರ್ತಿ ಪ್ರೊಡಕ್ಷನ್ ಮಾತಾಡು ಬಟ್ ತುಳು ಜನತೆ ಮೋಕೆ ಬಂದ್ಬಿಟ್ಟು ಆಲ್ಬಮ್ ಹಿಡ್ದು ಗಿರಿಗಿಟ್ ಆದಪ್ಪು ಅದನ್ನ ಬಿಗ್ ಬಾಸ್ ಆದಪ್ಪು ಇಡಮುಟ್ಟ ಈ ಎಂಕ್ ಮಸ್ತ್ ಸಪೋರ್ಟ್ ಮಾಡಿದಾರೆ ಏದು ಥ್ಯಾಂಕ್ಸ್ ಮಾಡಲ್ಲ ಕಮ್ಮಿ ಬಹುಶಃ ಗಿರಿಗಿಟ್ ಬಂದ್ಬಿಟ್ಟು ಅಂಚಿನ ಒಂದು ಸಿನಿಮಾ ಏನ ಲೈಫ್ದ ಸೆಕೆಂಡ್ ಇನ್ನಿಂಗ್ಸ್ ಅವು ಇಡಮುಟ್ಟ ಕಂದು ಅಂತ ಅದನ್ನು ಸೊ ಜನಗಳಿಗೆ ಥ್ಯಾಂಕ್ ಯು ಅಂತ ಆ್ಯಂಡ್ ಈತು பொறுத்து ಎಂಕಲ್ನ ಈತು ಪಾತ್ರನ ಅದಕ್ಕೆ ನಿಕ್ಲಿಗೆ ಈ ಪೇಷನ್ಸ್ ಎಂಕ್ಲಿಗೆ ಟೈಮ್ ಕೊಡ್ತಾರೆ ನಿಕ್ಲಿಗೆ ಮಾತಾಡಲ್ಲ ಥ್ಯಾಂಕ್ ಯು ನಲ್ಲ ಬಲಿಪೋಡು ನಿಕ್ಲು ಉಂತ వచ్చి నల్ల ప్రమోషన్ బోర్డు నికుల్నా థ్యాంక్ యూ సో మచ్